ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಇತ್ತೆ ನಮ್ಮ ದುಂಬುದ ತಂಡನು ಲೆಪ್ಪು ನೇರ್ದು ದುಂಬು ಅಲ್ಲ, ಬತ್ತಿ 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 ಹಿಡಿಯವಲ್ಲ. ಅತ ಆತ ಬಕ್ಕಲ ಬತ್ತದ ಎನ್ನ ಹೋಸ್ಟದ ಪ್ಲೇಸ್ಗೆ ಬತ್ತ ನಿಗುಲು ಕೈ ಮಾಡ್ದ. ನಾನಾ ಮೀನಿ ಒಂಜಿ ರಡ್ಡು ಮೂಜಿ ದಿನ ಬುಂಡ ನಿಗುಲು ಜಡ್ಜಸ್ನ ಸೀಟಿಗ್ಲ ಕೈ ಮಾಡುವ. ಅಣ್ಣ, ಸಾರಿ ಸಾರಿ, ಎಂಚಿನ ಟ್ಯಾಲೆಂಟ್ ನಮಿತ್ತು ಯಾಪಲ ಗೌರವ ಉಂಡು. ಯಾನ್ ಇನ್ನೊಟ್ಟುಲ್ಲೆ. ನಮನಲ ತಪ್ಪು. ಆ ಜನ ಎಂಚಿನೇ ಮೂಜಿ ಕಾಸೆ ಆದುಪ್ಪು, ಆಂಡರ ಟ್ಯಾಲೆಂಟ್ ನಮ್ಮ ಗೌರವ ಕೊರು. ನಮ್ಮ ಯಾಪಲ ತೆತ್ತು ಮಾಡ್ಬರವಲ್ಲ. ಎಂಚಿನ ನಮಿತ್ತು ಯಾನ್ ಇನ್ನೊಟ್ಟುಲ್ಲೆ ಅಣ್ಣ. ದಾದಾ ಪೈ ಎಂಚ ಪನ್ಪರ ಅಂಚ ಆಗ್ತದೆ. ನಮನ ನಮ್ಮ ಹೈ ಟ್ಯಾಲೆಂಟ್ ಉಪ್ಪ, ಆಜಂತ ಟ್ಯಾಲೆಂಟ್ ಇದ್ದರು ಕಮ್ಮಿಪ್ಪು. ಅಂಚ ನಮ್ಮ ಆ ಜನ ತೊರ್ಪುನತ್ತು ತಿರ್ಪುಡು ಯಾಪಲ ಯಾನ್ ಇನ್ನೊಟ್ಟುಲ್ಲೆ ಅಂಚತ್ತು ವಿಷಯ ಇಲ್ಲ. ಅರೆ, ಒಂಚೂರು ದೇವಿಯರ ಟ್ಯಾಲೆಂಟ್ ಕಮ್ಮಿ ಕೊಡ್ತೀರಿ, ನಮಗ್ ಜಾಸ್ತಿ ಕೊಡ್ತೀರಿ. ನಮಗೆ ಬಾತ್ಯರ್ನ ವಾಕ್ಸತ್ತರಿ ಕೊಡ್ತೀರಿ, ಅರೆ ಒಂಚೂರು ಕಮ್ಮಿ ಕೊಡ್ತೀರಿ. ಅಂಚನ್ನರೆ ತೋರ್ಪುನತ್ತು ನಮ್ಮ ದೇರ್ಪೋಡು. ಯಾನ್ ಇನ್ನೊಟ್ಟುಲ್ಲೆ. ಒಂಜಿ ಮಿನಿಟ್, ನಿಗುಲು ಎಂತ ಉಂಟು ಇಜ್ಜಾಡಲ ಮಲ್ಲೆಕ್ಕಿ ಮಾರೆ. ಏನ ತೊರ್ಪುನು ದೆರ್ಪುನ ಬೇರೆ ಮಲ್ಕೊಡ್ತಿ. ಅತ್ತ ನಿಗುಲು ಏನ ನೆರ್ದು ನಿಗಲೆ ನಿಗುಲೇ ಪುಗರಂ ಪೋಪುಲು. ನಿಗಲೆಗೆ ಏನ್ ಸೀದಾ ಪಾತೆರೋಡು ಎಕ್ಕರ್ದಿಂಚಿ ಪನೊಂದುಲೆ ನಿಗಲೆಗೆ ಅರ್ಥ ಒಂದಿಚ್ಚಿ. ನಿಗಲೆಗೆ ಕರೆಕ್ಟ್ ಪಾತೆರೋಡು ರಡ್ಡು ಧಮ್ಕಿ ಕೊರ್ರೆಗೆ ಒಂಜಿ ಜನ ರೆಡಿ ಮಾಡ್ದೆ. ಏ, ನಿನ್ನ ಈ ವಾ ಜನ ಬತ್ತದ ಧಮ್ಕಿ ಬತ್ತದಲ್ಲಿ ಎಂಗುಲ್ ಬಾರ್ಪು ಜನ ಎಂಗುಲ್ ಮೂಲೆ. ಇತ್ತೆ ಬರ್ಪಿನ ಜನ ಖಾಲಿ ಪಾತೆರ್ನತ್ತು ಪಾತೆರದೊಟ್ಟು ಪಾತೆರದ ಗುಂಡು ಗುಂಡು ರಟ್ಟುಂಡು. ಏನು ಎಂಕರೆ ನೆರ್ರೆ, ಎಂಕರೆ ನೆರ್ರೆ. ನಿಗಲೆಗೆ ನೆರ್ರೆ. ಏರ್ಬೇವು. ನಮ್ಮ ತುಳುತ ನಟೆ ನಿರ್ದೇಶಕೆ ಸಾಯಿ ಕೃಷ್ಣ ಕುಡ್ಲ. ನಮಸ್ಕಾರ, ಯಾನಿಕ್ಲ ಸಾಯಿ ಕೃಷ್ಣ ಕುಡ್ಲ. ಬಲೆ ತೆಲಿಪಾಲೆ ಸೀಸನ್ ಎನ್ಮ ಇತ್ತೆ ಬಾರಿ ಗರ್ದಡ್ ನಡತೊಂದುಂಡು. ಈ ಕಾರ್ಯಕ್ರಮಡ್ ಅವೇತೋ ಕಲಾವಿದರನ್ನು ಒಂಜಿ ಬೊಲ್ಪುಗು ಕಂದಿನಂಚಿನ ಒಂಜಿ ಬಾರಿ ಅದ್ಭುತ ಯಶಸ್ವಿ ಕಾರ್ಯಕ್ರಮ ಬಾರಿ ಗೌಜಿಡ್ ನಡಪೆರಗುಂಡು. ವಿಶೇಷವಾದ ಈ ಸರ್ತಿದ ಒಂಜಿ ಬಲೆ ತೆಲಿಪಾಲೆಡ್ 10 ತಂಡ ಪಾರ್ಟಿಸಿಪೇಟ್ ಮನ್ಪುಂಡು. ಆಂಡ ಆ 10 ತಂಡಡ್ ಪ್ರಶಂಸಾ ಕಾಪು ಅವೇತೋ ಸರ್ತಿ ಅಕುಲು ಪ್ರೈಸ್ನ ಇನಾಮನು ಗೆಂದಿದೇರು. ಅಂಚಿನ ಒಂಜಿ ಪ್ರಶಂಸಾ ಕಾಪು ತಂಡ ನೆಟ್ ಪಾರ್ಟಿಸಿಪೇಟ್ ಮನ್ಪುಜ. ಅಂಚ ಪಂಡದು ಅಕಲ್ನ ಉಪಸ್ಥಿತಿ ಇಪ್ಪುಂಡು. ಅವು ಎಂಚ ಪಣ್ಣಗ ಅಕುಲು ಇಡೀ ಕಾರ್ಯಕ್ರಮನ ಹೋಸ್ಟ್ ಮನ್ಪುನು ಪ್ರಶಂಸಾ ತಂಡದಕುಲು. ಅಂಚದ ಈ ಯಶಸ್ವಿ ಕಾರ್ಯಕ್ರಮನ ತುಯರ ಯಾನು ಬರೋಂದುಲ್ಲೆ, ನಿಕುಲ್ಲ ಮಾತೆರ್ಲ ಬರೋಡು. ಒಂಜಿ ನಿಮಿಷ. ಹಲೋ, ಅಂದಂದು ಬಲ ತಲಿಪಗ ಯಾನು ಪಿದಡ್ನಿ ಬತ್ತೆ. ಓ ಓ, ಅಂದು ನಿಕುಲು ಏರು ಯಾನು ಬರ್ಪೆ ಬರ್ಪೆ. ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ. ಇನ್ನಾಗ ಇರ್ನ ಹೈಟ್ ತೂದು ತೇಲ್ಪುಂಡು. ನೆರ್ಪುನ್ಗೆ. ಇನ್ನಾಗ ಮಡ್ಪೋಲಿ ಅಂಚ ಅಂಚ ಐಡಿಯಾ ನ ಇರ್ನ ಬಗ್ಗೆ ಕಂಪ್ಲೀಟ್ ಗೊತ್ತು. ಜಾನ್ ಎಕಡೆ ದಿಂಚಿ ನಾನಾ ವಿದುಟ್ಟು ನಾನಾ ಶಬ್ದೋಡು ಪೂರ ಬಂಗಿಡು ಪೂರ ಪನ್ನಾಂಡು ಬಾಮದ ಪಂಡ ಪುರಾಂಡು ಐಕುಲು ಸುಧಾರಣ ತೋಜಿ. ಇನ್ನಾಗ ಏನನ್ ಎಲ್ಲೆ ಟ್ಯಾಲೆಂಟ್ ಅಂಚಂದ ತರ್ಪರ ತೂಪು ಐಕುಲು ಉಂಡತೆ ದಾಲ ಇಚ್ಚಿ. ಉಂಬೆ ಇಂಟರ್ ನ್ಯಾಷನಲ್ ಕೊರಿಯೋಗ್ರಾಫರ್ಗೆ ಒಂಜಿ ಭಜನೆದ ಸ್ಟೆಪ್ ಪಾಡ್ರ ಮಂಡಲ ಆಡ್ದ ಬರ್ಪುಂಡು. ಆನ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ಗೆ ಆನೆ ಪಿಜಿನ ನಾಯಿ ಡಬಿ ಇಲ್ಲ ಒಂದು ಗುಂಡ ಐಕ್ಲ ಬೇಟ ಐಟಮ್ ಇಚ್ಚಿ ಇತ್ತು. ಒಂಜಿ ನಾಲ್ ಪಾತೆರ ನೆರ್ದು ಐಕ್ಲೆ ಮುತ್ತುಗಿಡ್ ಕೊಡಾಕಿ. ಖಾಲಿ ನೆರಿಯರ ಮಾತ್ರ ಹಾಗೆ. ಮೇಕೆ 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 ಹೆಂಗೆ ಗೊತ್ತುಂಡು. ಇರು ಪಾತೆರ ಪಾತೆರದ ಮೇಕೈ ಪಾಡುವರು ಜೀವನ ಪುನಃ ಚಾನ್ಸ್ ಉಂಡು. ಆತ ಡೇಂಜರ್ ಜನ ನಿಂಗೆ ಗೊತ್ತುಂಡು. ನೆರ್ಪುನು ಸ್ಟಾರ್ಟ್. ಈ ಪಾಠದ ಡ್ಯಾನ್ಸರ್ ಅಂದಮೆ ಅಂದಮೆ ಮೋದ ಕಟ್ಟೆ ಮಾನವ ಕಟ್ಟೋದು ಬೈತಾ ನಿನ್ನ ಸಾವದ ಬೇಸನ ಅಂದಮೆ ನಿನ್ನ ಸುಟ್ಟ ಹೊರ್ರಿ. ನಟ್ರೆ ಹೊರ್ರಿ. ಸುಟ್ಟ ಹೋದನ ಈ ಎಂಟು ಉಲ್ಲಮೆ ನಟ್ಟದ ಕಣ್ಣು ಬೆಂಕಿ ಪಂಪುದವ್ರು ಬೆಂಕಿ ಉಲ್ಲಮೆ ನಿನ್ನ ನಿನ್ನ ಮೂಲ ಡ್ಯಾನ್ಸ್ ಬೈತಾ ನಿನ್ನ ಮಂಡೆ ಸುತ್ತೋಣ ನಿನ್ನ ನಟ್ಟು ಪುಟ್ಟು ಸ್ಟೆಪ್ ಮತ್ತೊಂದು ಮೂರು ಡ್ಯಾನ್ಸ್ ಮಾಡ್ತಾರೆ. ಆ ಕರೆಕ್ಟ್ ಗೊತ್ತಿಲ್ಲ ಡ್ಯಾನ್ಸ್ ಮಾಡಿ ಐತೆ ಏನ್ ಐತೆ ಅವರು. Sequence of Beetle Blue Super Hits Music CDs. ಇದು ಅರೆ ದಾದ ನೆರ್ನಿ ಯಾನ್ ನೆರ್ನಿಂಚಿನ ಅವು ಪನ್ಪೆ ಒಂಜಿ ಒಟ್ಟು ಎಂಗ್ಳು ಕ್ಲೋಸ್ ಒಟ್ಟಿಗೆ ಎಂಕಲೇ ತೋರ್ಪರ ದೂಪುನ ಎಂಗ್ಳು ಒಟ್ಟು ఇప్పుడు ಒಟ್ಟು ಮನೆಯಲ್ಲಿ ಆ ಜನ ಬಿಡು ಪೂಜಿ ನೆರ್ನೆ ಬರ್ಸೋಕತ್ತ నీకు మండే ಸುತ್ತೊಂಡ ഞാൻ ನಿನ್ನಕ್ಕೆ ನೀವು ಈ ಅಕ್ಲೆಗೆ ಒಂದು ಹೊಸ ಕಲಾವಿದರಿಗೆ ಒಂದು ಚಾನ್ಸ್ ಬರಂದೆ ನಿನ್ನ ಸಾವದ ಸೋನ ನಿನ್ನ ಫೋನ್ ಮಂಡೆ ಅಂದ್ರೆ ಒಂದು ಹೊಸ ಕಲಾವಿದರಿಗೆ ಅವಕಾಶ ಈ ನಮ್ಮ ಜೀವಿತ ಒಂದು ಈ ಒಂದು ಈ ಕಾರ್ಯಕ್ರಮ ಕೊರಲೆ ಇದ್ದು ಗೋಲ್ಪುಗೆ ಬೈತಾರೆ ಅವಲ್ಲಿ ತಲೆ ಹಿಡಿದು ಓಡುವೆ ಎಂಗ್ಳು ಚಾನ್ಸ್ ಯಾನಂತೇಳಿ ಪಾಲನೆ ಪತ್ತಿನಡಿ ಮಗ ಈ ಇಂಚ ಲೋಕ ರೈಲು ಇಕ್ಕು ಮಗನಿಗೆ ಶೂಟಿಂಗ್ ಬಂದ ನಿಕ್ಕು ನಿಕ್ಕು ಎಪ್ಪನ ಬಂದಾಗ ಏನು ಅವು ಒಂದು ಕಲಾವಿದರಿಗೆ ನಮ್ಮ ಚಾನ್ಸ್ ಅವು ಇಂಚ ಅವಕಾಶ ಮಾತಾಡ ಅಂದಮೆ ದಾನ ಮನೆ ಬಕನೆ ಬಕನೆ ಕರ್ಮ ಆಗ ನಾನು ಏರ್ಲೇದಿನ ಮಾರ್ರೆ ಒಂದು ಉಂದೆಚ್ಚಂಡೆ ಕೋಟತ್ತಡ ಬಾಲ್ ಕಟ್ಟದೆ ನೀರು ಕೊರ್ದು ಎಂಗುಲ್ ಗುಡ್ರೆಟ್ಟಿ ಕೋರಿ ಗುರ್ತಿನಾಗೆ ಪಿರ ಮುಟ್ಟು ಆತದ ಕಲಾವಿದರು ನಮ್ಮ ಸಪೋರ್ಟ್ ಮಾಡ್ತಾರೆ ಏನು ಪಾಪದೆ ಆಯ ಮರಲೆ ಆಯದ ನೀರು ಆ ಪುರ್ಜು ಇಂಜ ಮುಟ್ಟುರೆಜ್ಜಿ ಅಲ್ಪ ಏನಾನಂದಿರ ಉಂಡೆ ಒಂದು ಯಾರು ಸುಳ್ಳತ್ತು ಒಂದು ಯಾರು ಸುಳ್ಳತ್ತು ಅಂಚೆನೇ ಪ್ರಾಬ್ಲಮ್ ಏನು ಎಂಗ್ಳು ಇಂತೇನೆ ಇಂತೇನೆ ಸಾಯನ ಪೂರ್ವಗಳು ಬೇಕು ನಾನಾ ಬಿನಿ ಏರ್ಲ ನೆರಿ ಏರ್ಗ ಏರ್ ನೆರಿ ಏರ್ನಲ್ಲ ಯಾನ್ ಖಾಲಿ ಮೋಲ್ ಬತ್ತಿದೆ ಮುಟ್ಟೋಲು ಅದನ್ನ ಇರ್ಲಿರ ನೆರ್ನ ಕಾರಣ ರಾಜರಿಗೆ ಪೂರ ರಾಜರಿಗೆ ಪೂರ ಯಾಕಂದ್ರೆ ಈ ರೀತಿ ಡೇಂಜರ್ ನಿಮ್ಗೆ ಗೊತ್ತುಂಟು ಅಂಚದ್ದು ಇನೀರಿಯಾನ್ ಪನ್ನೇಕಿ ಇಡೆಗೆ ಬತ್ತಾರೆ ಇತ್ತೊಂಜಿ ಮಲ್ಲ ವೇದಿಕೆಗೆ ಬರ್ತದೆ ಎಂಕಲ್ನೆ ತುಗೀರು ಉಲ್ಲರು ಅವೇ ಎಂಕಲಿಗೆ ಮಸ್ತ್ ಖುಷಿ ನಮ್ಮ ಕೂಡ ಮೂನು ಉಳ ಉಳ ಹೇಳಿ ಗಲಾಟೆ ಮಂತೊಂದು ಮುಡ್ಚಿ ಬೊಕ ಸಾಯನ ಇತ್ತೆ ಅಗಲಗೆ ಇರ್ನ ಪರಿಚಯ ಇಜ್ಜಿ ದೇವನ ಇರೆನ್ನ ಕ್ಲೋಸು ಅಂಚದಿನ ಇಲ್ಲ ಐತೆ ಬೊಕ ನಾನು ಇರ್ಕೇವಿ ಈ ರೀತಿ ಒಂಜಿ ಎಲ್ಲೇ ಪ್ರಾಯಡಿ ಈ ರಂಗಭೂಮಿಗೆ ಬೈದಿನ ನಾಟಕ ಹೊಡ್ದು ಇರ್ನ ಜೀವನವನ್ನು ಶುರು ಮಾಡಿನ ಅಲ್ತು ಬೊಕ್ಕ ಈ ಈ ಪಿಕ್ಚರ್ ಡೈರೆಕ್ಷನ್ ಮಾಡ್ತಾರೆ ಸೂಂಬೆ ಪನ್ಪಿನ ಪಿಕ್ಚರ್ನ ಡೈರೆಕ್ಷನ್ ಮಾಡ್ತಾರೆ ಅಲ್ತು ಬೊಕ್ಕ ಇತ್ತೆ ಕೂಡ ಈ ನಾಟಕ ರಂಗವು ಬೈದಾರೆ ದೇವನ ಜನಕುಲಿಗೆ ಇರ್ನ ನಾಟಕ ತೂಪುನು ಇರ್ನ ಡೈಲಾಗ್ ಡೆಲಿವರಿ ಉಪ್ಪು ಆಮೇಲೆ ಬೊಕ್ಕ ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಉಪ್ಪು ಮಸ್ತ್ ಖುಷಿ ಇರೆಗೆ ಎಂಚ ನೋಡಿ ಕೆಲವು ಕಲಾವಿದರು ಎಂಚ ಮನಗೋರ ನಾಟಕ ಕೊಡ್ದು ಪಿಕ್ಚರ್ ಪೋಯ್ ಬೊಕ್ಕ ಕೂಡ ಪಿಕ್ಚರ್ಗೆ ಬರಪುಜೆ ಇರೆಗೆ ಇತ್ತು ಹೊರ ನಾಟಕ ಕೊಡ್ದು ಪಿಕ್ಚರ್ ಬೋದು ಕೂಡ ಇರು ನಾಟಕ ಮಲ್ತೊಂದುಲ್ಲರು ನೆತ್ತ ಬಗ್ಗೆ ಇರ್ದಾಟ ಮಾಡ್ಬೋದು ಆ್ಯಕ್ಚುಲಿ ಯಾನು ಬತ್ತದ ರಂಗಭೂಮಿಗೆ ಬತ್ತದ ಒಂದು 24 ಬರ್ಪ ವರ್ಷಕ್ಕೆ 25 ವರ್ಷ ಆಗ್ಬಿಟ್ಟು ಇದುವೇ ಸ್ಟೇಜಿನ ಮಿತ್ತ ಇರ್ತೀನಿ ನಾನು 96 ಅರ್ಜೆಂಟೀನ ಮಟ್ಟ ದೇವನ ಅಪ್ಪನ ಸೇವೆ ಮಂತೊಂದು ಬರೋಂದುಲ್ಲ ಕೆಲಸ ಮಂತದ್ದು ವಿಷಯ ಹೆಚ್ಚಿನ ಬಂದಾಗ ಯಾನಲ್ಲಿ 15 ವರ್ಷ ಮೋಸ್ಟ್ಲಿ ಜೋಗ್ಲಾಟಿಗೆ ಅಂದೊಂದು ಟೆಲಿಫಿಲ್ಮ್ ಅಂತ ಗಾಡಿ ಹತ್ತುತ್ತಿರೋ ಅನ್ನ ಅವು ಬಾರಿ ಒಂದು ವಿಶೇಷವಾಗಿ ಒಂದು ಸಕ್ಸಸ್ ಆಗಲ್ಲ ಆಯ್ತಾ ಒಟ್ಟಿಗೂ ಯಾನು ರಂಗಭೂಮಿ ಅಂತ ಕಮ್ಮಿ ಮಾಡ್ಕೊಡೋಣ ಬಂದಾಗ ಯಾನು ನಿರಂತರ ಏನೋ ಒಂಚೂರು ಪ್ಯಾಷನ್ ಇತ್ತು ಡೈರೆಕ್ಷನ್ದ ಅಪ್ಪಗ ನಮ್ಮ ತಂಡ ಹಿಡಿದು ಒಂದೊಂದು ಕಲಾವಿದರು ಒಂದೊಂದು ಸಮಸ್ಯೆ ಒಂದೊಂದು ಆಬ್ಸೆನ್ಸ್ ಆನಾಗ ಅಕ್ಲೇನ ಪರವಾದ ಯಾನು ಕೂಡ ಸೇರುವ ಖಂಡಿತ ಅವು ಮೂಜಿ ಪ್ರಧಾನ ಕಲಾವಿದರು ನಾನಿ ಐನೇದವರ ಅವು ರಿಪೀಟ್ ಯಾನು ಕೂಡ ನಿರಂತರವಾದ ಮನ್ಪೊಡಾಂಡ್ ಆಯ್ತಾ ಒಟ್ಟು ಒಂಜಿ ಕರಿನ ರಡ್ಡು ವರ್ಷ ಕೂಡ ಯಾನು ಒಂಜಿ ಮಸ್ತ್ ಆಕ್ಟಿವ್ ಇಲ್ಲ ಹೌದಾ ಬಂದಾಗ ಎಲ್ಲ ಮಗೆಲ ಏನಂದ್ರೆ ಏರಿಯಾ ನಿಮಗೆ ಕಾರಣ ವಾಸ ಉಂಟು ಓಕೆ ಎಂತ ಎನ್ನ ಮಗ ಕಿತ್ತು 13 ವರ್ಷ ಆಂಡ್. ಹಾಂ ಆ ಯಾನ್ ಆಯ್ ಆಯ್ ಪುಟ್ಟಿ ಬೊಕ್ಕ ಆಯ್ ನನ್ ತೂತಿನಿ ಯಾನ್ ಆಕ್ಷನ್ ಕಟ್ ಮನ್ಪುನ ಅತ್ತ ನಾನು ಯಾನ್ ಕ್ಯಾಮ್ರಾ ಆಕ್ಟಿಂಗ್ ಮನ್ಪುನ ಮಾತ್ರ ತೂತಿ ನಾಟಕ ತೋಚಿ ಈ ನಾಟಕ ಪರ್ಫಾರ್ಮೆನ್ಸ್ ತೂತಿಜಿ ಓಕೆ ಇಂದುವೇ ಟೌನ್ ಹಾಲ್ ಬಿದ ಇಟ್ಟು ಫೋನಾಗ ನನ್ನ ಮಗೆಗೆ ಏನು ಪಪ್ಪ ಇಂದು ದಾದೆ ಪಪ್ಪ ಅಂದ ಕೇಳಿ ಟೌನ್ ಹಾಲ್ ತೋಚ್ಬೋದು ಟೌನ್ ಹಾಲ್ ತೋಚ್ಬಾರ್ದು ಎಂಡ ಕೇಳಿ ಇಂದು ದಾದೆ ಪಪ್ಪ ಆಯ್ ಆಯ್ ಐತಿ ಹಾಂ ದುಮ್ಮದಲ್ಲಕ ಮೂಲು ಶೋಲ ಆಪುಜಿ ಒಂಜಿನ ಎಂಕ ಗೆಸಕ್ ಕಾಂಡ್ ಒಂಜಿ ಬಿಸತಿ ಮಾಡ್ಲ ಕಾಂಡ್ ಬಂಜಿ ದಾಯಪಂಡ ಎಂಕಲ ಇಡೀ ಲೈಫ್ ಅರ್ಥ ಜೀವನ ಎಂಕುಲು ನೆಟ್ಟೆ ಟೌನ್ ಹಾಲ್ ಇದೆ ಅಂಚ ಅದು ಪುನಗ ಅವೇ ಸಂದರ್ಭಡು ಕಾಪಿಕಾಡ್ ಮಾಸ್ಟರ್ ಅಂಚ ಪಾತ್ರನಾಗ ಒಂಜಿ ಕಲಾವಿದನ ಅನುಪಸ್ಥಿತಿಗೆ ಒಂಜಿ ಯಾನ್ ಬೋರ್ಡ್ ಆಂಡ್ ಪಟಕ ಯಾನ್ ಒತ್ತೋಡು ಮನ್ಪೆ ಮಾಸ್ಟರ್ ತೊಂದರೆ ಮನ್ಪೆ ತೊಂದರೆ ದಾಯಪನಾಗ ಎಂಗುಲು ರಂಗಭೂಮಿ ಇರ್ತ ಬೈದಿನ ಇತ್ತೆದ ಇಂಗ್ಲೀಷ್ ಮೀಡಿಯಂದ ಜೋಕ್ಲೆ ಎಂಗುಲು ಪಿಕ್ಚರ್ ಆಕ್ಟರ್ ಮಾತ್ರ ನಮ್ಮ ಪಿಕ್ಚರ್ ಆಕ್ಟರ್ ಮಾತ್ರ ಇತ್ತು ಕಲಾವಿದೆ ಆದ ರಂಗಭೂಮಿ ಇಟ್ಲ ಏತು ಭಂಗ ಬತ್ತಿದ ಈ ಹಂತకు ವೈದ್ಯ ಬಂದದೆ ನನ್ನ ಮಗಗೆ ಗೊತ್ತಾವಡ್. ಮಲ್ಲ ಪಾತ್ರ ಸಾಯಣ್ಣ ದೇವನಗ ಇರು ಎಲ್ಲಿದ್ದೆ ಈ ರಂಗಭೂಮಿ ಭೋಜನ ರಂಗಭೂಮಿದ ಭಂಗ ಇನ ಮನ್ಪಿನ ಇರೆಗೆ ಖಂಡಿತವಾದಲ ಗೊತ್ತುಂಡು ಅಂಚಾದೆ ಎಂಕುಲು ಇರೇನು ತೂತ ಇರಿನ ನಾಟಕೊಡ್ಲ ಮಸ್ತ್ ಎಂಜಾಯ್ ಮಂದಿನಗುಲು ಇರಿನ ಬೇತೆ ಬೇತೆ ರೀತಿಯ ವಿವಿಧ ಪಾತ್ರಳುಪ್ಪು ಇನಿ ಬಲೆ ತೆಲಿಪಲದ ಈ ವೇದಿಕೆಗೆ ಇರೆ ಎಂಕಲ ಒಂಜಿ ಲೆಪ್ಪು ಹೊಡೆದು ಬೈದಾರೆ ಎಂಕಲೆ ಮಸ್ತ್ ಖುಷಿ ಆಂಡ್ ಎಂಕಲೊಂಟುಗು ಒಂಜಿ ಎಲ್ಲಿ ಹಾಸ್ಯ ಚಟಾಕಿಡ್ಲ ಭಾಗವಹಿಸಾರೆ ಈ ಒಂಜಿ ಬಲೆ ತೆಲಿಪಾಲೆ ನೆತ್ತ ಟೀಮ್ದ ಪರವಾದ ಎಂಗ್ ಮಾನದಿಗೆ ಮಲ್ಪರೆ ನಮ್ಮ ಜಡ್ಜಸ್ ಅಂಚನೆ ನವೀನ್ ಶೆಟ್ಟರು ವೇದಿಕೆ ಮಿತ್ತು ಬರೋದಿಲ್ಲ. ಬದಲೆ ಕೆಲವರೇನೆ ಆ ಕಲಾ ಅಪ್ಪೆ ತನ್ನ ಚಾಕಿರಿಗೆ ಅದೇ ಸೃಷ್ಟಿ ಮಲ್ತೋಲಾದ ಐಕೊಂಜಿ ಉದಾಹರಣೆ ನಂಗೆ ಗೊತ್ತು ದೋಜನಾರು ಸಾಯಿ ಕೃಷ್ಣರು 5ನೇ ವರ್ಷಡೆ ಎಂಗದಿಗಿನ ಮಾಹಿತಿ ಪ್ರಕಾರ 5ನೇ ವರ್ಷಡೆ ಇಲ್ಲದ ತೊಡರೆ ಪಂಪಿನ ನಾಟಕಕ್ಕೂ ಅಭಿನಯ ಮಾಡ್ತದೆ ಆ ಕಲಾ ಬದುಕನ್ನು ಶುರು ಮಾಡ್ತಿನಾರು ಐದು ಪಕ್ಕ ಕನತನ ಕನ ನಮ್ಮ ಮೊಕ್ಕೆದ ತುಳು ವಿದ್ವಾಂಸರನ್ನ ಲಯನ್ ನವನಿ ಶೆಟ್ಟಿ ಕದ್ರಿ ಮೇರ ನಿರ್ದೇಶನರು ಕನ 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 ಪಂಪಿನ ನಾಟಕದ ಅಭಿನಯ ಮಾಡ್ತೀರಿ ಐದು ಪಕ್ಕ ಬೇತೆ ಬೇತೆ ನಾಟಕ ಅಭಿನಯ ಮಾಡ್ತದೆ ಲಯನ್ ದೇವದಾಸ್ ಕಾಪಿಕಾಡ್ ಮೇರ್ನ ಚಾಪರ್ಕ ಕೂಟನ್ನು ಸೇರೋದು ಬಹುಶಃ 150 ನಾಟಕದ ದಲ 5,000 ಹೆಚ್ಚ ಪ್ರದರ್ಶನ ಅಭಿನಯ ಮಲ್ಲ ಕಲಾವಿದೆ ಸಾಯಿ ಕೃಷ್ಣರು ಐದು ಒಟ್ಟು ತುಳು ಸಿನಿಮಾ ರಂಗಗಳ ಮಲ್ಲ ಸಾಧನೆ ಮತ್ತೊಂದು ಚೆಲ್ಲ ಪಿಲ್ಲಿ ಬನ್ನ ಸಿನಿಮಾ ನಿರ್ದೇಶನ ಅಂತಾರೆ ಐತ ಒಟ್ಟು ಕೊಟ್ಟ ಡೊಂಬರಾಟ ಆಮೇಟ್ ಅಸಲು ಈಮೇಟ್ ಕುಸಲು ಸೂಂಬೆ ಇಂಚಿತ್ನ ಒಂಜಾತ್ ತುಳು ಸಿನಿಮಾಟ್ಲ ಅಭಿನಯ ಮಲ್ದೇರು ಆರ್ನ ಸುಮಾರು ನಾಟಕದ ಎಂಕ್ ಭಾರಿ ಖುಷಿ ಕೊಡ್ತೀನಿ ಅವು ಇರು ಒತ್ತೊನರಜು ಗೊತ್ತುಜಿ ಬಲಿಮೆ ಬರ್ತಿನ ಒಂಜಿ ನಾಟಕದ ಇರ್ನ ಪಾತ್ರ ಅದ್ಭುತವಾದ ಒಂಜಿ ಪಾತ್ರ ಆ ಪಾತ್ರ ಕಾಂಪಿಟೇಷನ್ಗೆ ಜಬ್ಡೈನ್ ಅಂಚಿನ ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ತುಳು ನಾಟಕ ಕಾಂಪಿಟೇಷನ್ ಬಂದೆ ಟೌನ್ ಹಾಲ್ ಅಪ್ಪಗ ಯಾನ್ಲ ಫ್ರೀ ಇತ್ತೆ ಒಂಜಿ ಆ್ಯಕ್ಚುಲಿ ಯಾನ್ ಬರಾರ ಇಜ್ಜಾಂಡವು ನಾಟಕ ಒಂಜಿ ರೈಟರ್ ಬತ್ತ ಬಂಡೇರು ಸಾಯನ ಯಾನು ನಾಟಕ ಬರಪೇರು ನಿರ್ದೇಶನ ಅನ್ಕೊಡು ಬಂಡೆ ಖಂಡಿತ ಮನ್ಪ ಬಂಡೆ ಬೊಕ್ಕ ಆರಂಚ ಪೋಯಿನಾರು ಬೊಕ್ಕ ಪಿರ ಬತ್ತಿನ ಇಜ್ಜೇರು ಅಂತ ಆಯ್ತು ಬೊಕ್ಕ ಯಾನ್ ಮಂಡೆ ಎಲ್ಲ ಫ್ರೀ ಇತ್ತೆ ನಾಟಕ ಬರೆ ಫಸ್ಟ್ ಎನ್ನ ರೈಟಿಂಗ್ ಸ್ಟಾರ್ಟ್ ಆಯಿನೇ ಬಲಿಮೆ ನಾಟಕ ಆದರೆ ನಾನು ಬರೆದಿಜ್ಜಾಂಡೆ ಅವೇಕ್ ಪೂರ ವಿಭಾಗದಲ್ಲ ಒಂಬ ಪ್ರೈಸ್ ಸಿಕ್ಕುದು ನಿಮಗೆ. ಅದ್ಭುತವಾದ ಒಂಜಿ ಕಲಾವಿದೆ ನಮ್ಮ ಒಟ್ಟುಗುಲೇರು ಸಾಯಿ ಕೃಷ್ಣರು ಕಲಾ ಜೀವನದ ಬಗ್ಗೆ ಬೋಡ್ತಿನತ್ ಎಡ್ಡೆ ಸಂಗತಿಲೋ ಜಾತಿ ಬೇಜಾರದ ಸಂಗತಿಲೋ ಆಯ್ತು ಒಟ್ಟು ಸೇರಿತ್ತು ನಾಗ ತಿರಗು ಕೊಡ್ತದ್ದು ನಾಗ ದಾದ ಭಟ್ರ ಕಲಾ ಜೀವನ ಭಾರಿ ಸ್ಟ್ರಗಲ್ ಲೈಫ್ ಆ್ಯಕ್ಚುಲಿ ಪಿದೇಡ್ದು ತೂನಗ ಭಾರಿ ಒಂಜಿ ಪೊರ್ಲುದಲ್ಲಿದ್ದು ಆಂಡ ಐತ ಉಲೈಡ್ ಬೆಂತಿನಕ್ಲಿಗೆ ಗೊತ್ತುಂಡವು ಈತ ಬಂಗೊಂಡು ಆಂಡ ನೆಟ್ ಬತ್ತಿ ಬೊಕ್ಕ ಭಾರಿ ಬೇಗ ತರೆ ಕಡಾರುಂಡು ಎಕಡೆ ಒಂಜಿ ಕಾನ್ಸೆಪ್ಟ್ ಇಡ್ತು 100% ಕರೆಕ್ಟ್ ಆಂಡ ಆ ತರೆಕ ಅಡರಂದ ಇತ್ತನ ನಾಣ ಮಾತ್ರ ಮೂಲ ಬದುಕುಂಡು ಬಂತು ಅವು ಸತ್ಯ. ನನ್ನ ದುಂಬುದ ಯೋಜನೆ ಆ್ಯಕ್ಚುಲಿ ಎರಡು ಸ್ಕ್ರಿಪ್ಟ್ ಬರುತ್ತೆ ಲಾಕ್ಡೌನ್ ಒಂದು ಸ್ಕ್ರಿಪ್ಟ್ ಬರೆ ತುಂಬ ಒಂದು ಸ್ಕ್ರಿಪ್ಟ್ ಬರುತ್ತೆ ಆಂಡ ನಿರಂತರವಾದ ಇದು ಕೂಡ ಅಭಿನಯ ಮಂತಿ ನೀಡಿದವ ಎಂಕ್ಲ ನಿರ್ದೇಶನ ಪಣ್ಣಗ ಒಂಜಿ ಒಂಜೆರಡು ವರ್ಷದ ಅಂದು ಒಂಜಿ ಕೆಲಸ ಆಂಡ ಆಯ್ತು ಒಟ್ಟಿಗೂ ಆ್ಯಕ್ಟಿಂಗ್ ಬ್ಯಾಲೆನ್ಸ್ ಒಂದು ಬೋರ್ಡ್ ಬಂದಾಗ ಒಂಚೂರು ಕಷ್ಟ ಆಗ್ಬೋದು ಅಂಚೆ ಬಣ್ಣದ ನಿರ್ದೇಶನ ಕೂಡ ಪೂಜೆ ಖಂಡಿತ ಎಂಬ ಬರೆದೀತೆ ಮಸ್ತ್ ಜಂತ ಪ್ರೆಷರ್ ಉಂಡಿತೆ ಕನ್ನಡದ ಮಾಡ್ಕೊಡೋದು ಐನು ರಡ್ಡೆಲ್ಲ ಬ್ಯಾಲೆನ್ಸ್ ಮಂತೊಂದು ಪೋಪುಡು ಒಂಜಿ ಯೋಜನೆ ಉಂಟು. ಸುಂದರ ಸುರೇಶ್ ಸಾಯಿ ಕೃಷ್ಣರ ಬಗ್ಗೆ ಡಲಪಂಡ್ರೆ ಪುದರ್ ಸಾಯಿ ಕೃಷ್ಣ ಎಡ್ಡೆ ಒಂಜಿ ಕೃಷ್ಣದೇವನ ಪುದರ್ ಆಯ್ತು ಬೇರೆ ಸಾಯಿ ಸಾಯಿಬಾಬನ ಒಂಜಿ ಮಲ್ಲ ಅನುಗ್ರಹ ಇತ್ತು ಒಂಜಿ ವ್ಯಕ್ತಿ ಮೂರ್ತಿ ಚಿಕ್ಕ ಕೀರ್ತಿ ದೊಡ್ಡದು ಬಂದது ಬರೀ ಸಾಧನೆ ಒಂಜಿ ಒಂಜಿ ವ್ಯಕ್ತಿ ಎಂಕಲೆ ಪೂರ ಕರ್ಮೇದ ವಿಚಾರ ಸಾಯನ ಎಂಕುಲು ಕಿಂಗಿಡೆ ಇನ್ನ ಯಾನೋ ಒಂಚೂರು ಕಲಾ ರಸಿಕೆ ಎಂಕುಲು ಒಂಚೂರು ನಾಟಕ ತೂಪಿನ ಕೇನ್ನ ಪೂರ ಆಸ್ವಾದ ಬಂದು ಒಂಜಿ ತುಂಬ ಜನ ಮರಲು ಅಂಚೆ ನಿಗಲ ನಾಟಕ ಕಿಂಗಿಡಿ ತೂವೊಂದು ತೂವೊಂದು ಬುಲೆನ್ ಎಂಕಲ್ನ ಪ್ರಾರ್ಥನೆ ಐತೆ ಸಮಾಜಡು ನಿಗಲೆಕ್ಕತ್ನವರು ದೇವರು ನನಾತ ಆಯುಷ್ಯ ಕೊಡು ಆರೋಗ್ಯ ಕೊಡು ನಿಗಲ್ನ ಸೇವೆ ಈ ಸಮಾಜದ ನನಾತ ಅರ್ಪಣೆ ಒಂದು ಎಂಕುಲು ದೇವರೆಲ್ಲ ಬಯಕು ಬೊಕ್ಕ ಒಂಜಿನೇ ಅದು ಒಂದು ಜಾಗೃತಿ ಮಾಡ್ಬೇಕು ದೇವನಾಗ ಈ ನಾಟಕ ನಾಟಕ ಓಕೆ ನಿಗಲ ಅಪ್ಪೇಲ್ ಇತ್ತು ಅಂದ ಸಿನಿಮಾಡು ಇನ್ವೆಸ್ಟ್ ಮಾಡ್ಕೊಂಡಾಗ ಒಂದು ವಿಷಯ ಬೇಕು ದೇವನಾಗ ಎನ್ನ ಒಂಜಿ ಒಂಜಾತ್ ಜನ ಸಿನಿಮಾ ಕೈಬಾರ್ದು ಮಸ್ತ್ ಜನ ಸಫರ್ ಆತ್ಮ ಇರು ಇನ್ವೆಸ್ಟ್ಮೆಂಟ್ ಮರ್ಗಿಲ್ ಪೋರ್ತಿ ಎನ್ನ ಅಡ್ವೈಸ್ ಏರ್ ರೈತರಡಗಲಿಗೆ ಸ್ಟೋರಿ ಪೂರ ಡೈರೆಕ್ಷನ್ ಮಾಡಿ ಪ್ರೊಡಕ್ಷನ್ ಮಲ್ಪರ ದುಡ್ಡು ಇದು ದುಂಬಿರ್ತದೆ ಎನ್ನ ಎನ್ನ ಅನುವಾದ ಮಾಡ್ತೇನೆ ಅಂತೆ మన ನಿಗಲ್ನ ಮೊದಲಿಟ್ಟು ಆ ಮುಗಿದ ತೆಲಿಕೆ ಅಪ್ಪಲ ಬಾಟ್ರೆ ಬಂದು ಇವರು ತಿಳ್ತೊಂದೇ ಇಪ್ಪುಂಡು ಭಾರಿ ಹುಷಾರಾದ ಬದುಕು ಕಟ್ಟೋದು ಇನ್ನು ಪಂಡಿಕೆನೊಂದು ಆ ಒಂದು ಯೋಗ ಭಾಗ್ಯನ ಭಗವಂತನಿಗೆ ಕೊರಡು ಇನ್ನು ಪಂಡದ ಬಗ್ಗೆ ಇಡೀ ಸಮಾಜದ ಹರಕೆ ಹಾರೈಕೆ ಮಂಡ್ಯ ಖಂಡಿತ ಒಪ್ಕೊಂಡು ಗೊತ್ತು ಬದುಕುಕೊಂಡು ಅಂಚೆನೆ ಕಲಾವಿದರ ಬದುಕಿಗೆ ಗೊತ್ತು ಕಿಂಗಿಡಿಂಚಿಲ್ಲ ಏನು ಅನಿಲಿಂಚಿಲ್ಲ ಈ ಸಾಹಸ ಜಾಸ್ತಿ ಕಲಾವಿದರು ಅಂಚಾದು ಆಂಡ ಒಂಜಿ ಪನಕ ಒಂಜಿ ದೇವರ ಏನು ಮಂಡ್ಯ ಅಪ್ಪಲು. ನಮಸ್ಕಾರ. ಸಾಯಿ ಕೃಷ್ಣನ ತರೆ ಕೂಜಲ್ತುನಗ ದಾದನ ಆ ಕುರ್ಮಿಲ್ ಕೂಜಲಿಂದ ಬಲೆ ತೆಲಿಪಾಲಕ್ಕೆ ಒಂದು ವಿಶೇಷ ಸಂಬಂಧ ನಾನು ನಮ್ಮ ವಿಶೇಷ ತೀರ್ಪುಗಾರನ ಪೀಠೋಡೆ ಒಪ್ಪುನಾರು ಗುರು ಕಿರಣ್ ತರಗುಜಲ್ ಅಂಚೆನುಂಡು, ಉಮೇಶ್ ಮಿಜರ್ ಚೋಟುನ ತರಗುಜಲ್ ಅಂಚೆನುಂಡು, ನಮ್ಮ ಹರಿಣಿ ಕಲಾವಿದರ್ದ ಹರೀಶ್ ಆರ್ಲ ಪದವು ಆರ್ನಲ ತರಗುಜಲ್ ಗೊತ್ತಾರ ಒಂಜೆ ಲೆಕ್ಕುಂಡು ಒಂದೊಂಜಿ ವಿಶೇಷ ಆಡ್ ಇರ್ನ ಕಲಾ ಬದುಕು ನನ್ನಲ ಎತ್ತರಗು ಮುಟ್ಟಾಡ್ ಬಂದು ವಿಜಯಣ್ಣ. ಇದೆಂತೂ ಮಸ್ತ್ ಖುಷಿ ಆಯ್ತು. ಈ ಬರ್ತಡೇಗೆ thank you. ಒಂಚೂರು ಕೋಸವತಿ ಮಾಡ್ತು ಇನ್ನು ತಲೆತದ್ದು ಸಾಯಿಬಾಬಾನ ನೆನೆಪಂಡು ಅಂಚಂದು ಸಾಯಿ wish you all the best. ಇನ್ನು ನನ್ನ ಸ್ಕ್ರಿಪ್ಟಿಗೆ ನಮ್ಮ ಇಡೀ ಊರ್ದಕ್ಕೆಲ್ಲ ಮೋಕೆಲ್ಲ ಆಶೀರ್ವಾದ ಸಪೋರ್ಟ್ ಉಂಟು. ಎಡ್ಡೆ ಎಡ್ಡೆ ಮಕ್ಕಳೇ ಎಡ್ಡೆ ನನ್ನ ಅವಳೊಂದು ನಾನು ಫಾಸ್ಟ್ ಟೈಮ್ ಉಂಟು. Thank you sir. ಒಂದು ಹೆಂಚಾಂಡ ಬಂದಾಗ ಯಾನ್ ಫುಲ್ಲು ಬ್ಯಾನರ್ ಕಟ್ಟದ್ದು ಫುಲ್ಲು ಪ್ರಚಾರ ಮಲ್ತು ಎಲೆಕ್ಷನ್ ಗೆಂದದ್ದು ಅದನ್ನು ಪೂರ ಎದುರ್ದು ಪಕ್ಷ ಜಾಯ್ನ್ ಆಗಿಲ್ಲ ಯಾಕಂದ್ರೆ ಅದು ಏನೆಲ್ಲ ಬನ್ಲೆ ಆಜಂತ ಬಾಯಿಡೆ ಬರ್ಪಿನ ಡೈಲಾಗ್ ಆ ಪಂಚಲು ಮಾತ್ರ ಬುಲೆಟ್ದ ಗುಂಡುದು ಲಾಕನೆ ಪಾಟ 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 ಬರ್ಪುಂಡು. ಈ ಪಂಚ್ ಬಂದಾಗ ಎಂಕರಪ್ಪ ನೆನಪಂಡು ದೇವನಾಗ ಇತ್ತೆ ನೆಕ್ಸ್ಟ್ the team ಈ ಪಂಚಿನ ನಾಡೊಂದು ಪೋಪಿನೇ ಒಂಜಿ ಕಾಮಿಡಿ. ಈ ಪಂಚಿನ ನಾಡೊಂದು ಪೋಪಿನ ಮುಖಾಂತರ ನಮ್ಮ ತಿಳಿಪಾರ ಬರಂದುಲ್ಲೇರು ಅರಣಿ ಕಲಾವಿದೆ. ಅರುಣ್ ಪಂಚಸ್ ಒಂತೆ ಕಮ್ಮಿ ಆಗಿದೆ. ಎಂಕುಲು ಜಾಸ್ತಿ ಪಂಚಸ್ ಎಕ್ಸ್ಪೆಕ್ಟ್ ಬಂದಿತ್ತು, ಒಂಚೂರು ಜಾಸ್ತಿ ಪಂಚಸ್ ಜಾಸ್ತಿ ಕೂಡಿತ್ತು, ಪಂಚಸ್ ಯಾರಿಚ್ ಇಂಕ ಮುರಣಿದ ಶಿವನನ್ನ ಕಮೆಂಟ್ ಏನನ್ನು ಮಾರೆ, ನನ್ನ ಕಮೆಂಟ್ ಏನು ಗರ್ಬೋಡ್ ಚಳಿ ಬಂದು ಮಾರೆ. ದೇವರ ಪರಮಾತ್ಮ ಅಂದ ಮಾರೆ ಮುರನೇ ಈ ತರ ಬಲೆ ತೆರಿಪಲ್ಲ ಕೂಡ ಈ ಐತರ ಬಲೆ ತೆರಿಪಲ್ಲೆ ಎಂಚರ ಅಡಿ ಮಲ್ಪುಂಡು ಮಾರೆ. ನೀಕ್ ಐತಾರ ಫೋನ್ ನಾನತ ಅಂದ ಐತಾರ ದಾನಿ ಅಕುಲು ಬಲೆ ತೆರಿಪಾಲೆ ಲೆಪ್ಪು ಐದರ ನಡು ಸೋಮವಾರ ಮುಟ್ಟ ಶನಿವಾರ ಎನ್ನ ಬೇಲೆದ ದನಿ ಬಲೆ ಬೇಲೆ ಮಲ್ಪುಲೆ ಲೆಪ್ಪು ಪಂಚವತ್ರಿ ನಮ್ಮಲ್ತು ಬರೆಪುನೆ. ಈ ಐಕ್ ದಾಯ ಮಂಡ್ಯ ಚಲೋ ನಮ್ಮ ಇದೆ ಬೈದಿಂದ ಇದು ನಂಗೆ ಪಂಚು ಕೊರಿಯರ್ ಅಂತ ಒಂಜಿ ಜನ ಉಂಡು. ಅಂದ ಬೊಕ್ಕ ಅಂದ ಈ ಮೂಜಿ ಬೀದುತಾನ ನಿಜ ಮೂಜಿ ಬೀದುತಾನ ಯಾನ್ ಮೂಜಿ ಬೀದುತೆ ಜನ್ನ ಬೀದುತೆ ಮೂಜಿ ಬೀ ಬೇಡ ಪಿ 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 ಮುಂಜಾನೆ ಕಟ್ಟೆ ಪಂಚು ಪೋಪಣ್ಣೆ ಮುಂಜಾನೆ ಕಟ್ಟೆ ಪಂಚು ಪೋಪ ಏ ಹೆಚ್ಚಿನ ಮಾರೆ ಏ ಮೊಲ ಮೊಲ ಸ್ಟಾರ್ ನಕುಲೆ ಸಂದೀಪ್ ಶೆಟ್ಟಿ ಪ್ರಸನ್ನ ಶೆಟ್ಟಿ ಉಮೇಶ್ ಮಿಜಾರ್ ದೀಪಕ್ ರೈ ರಂಜನ್ ಗೋಡು ಓ ಈ ಅಕ್ಲೆ ದಾಯ ತೂಪ ಅಕ್ಕಲ ನಡುಟು ಮಲ್ಲದುಲ್ಲಾಗೆ ಅಕ್ಕಲ ನಡುಟು ಮಲ್ಲ ಹೌದು ಏ ಶಕ್ ಜೆತ್ತಿ ಅಕ್ಕಲ ನಡುಟು ಮಲ್ಲ ಪಟಕುಲ್ಲ ಓ ಮೇರೆ ಪಂಚು ಪೋಪಣ್ಣೆ ಒಕ್ಕ ಆಜನ ಮಲ್ಲ ಮಲ್ಲ ಕಳಗಿದರೆ ಪೂರ ಪಂಚು ಪೋಪನ ಆಜನತ್ತೆ ಮಲ್ಲ ಮಲ್ಲ ಕಳಗಿದರೆ ಒಕ್ಕ ಈ ಉಮೇಶ್ ಮಿಜಾರ್ ಆಜನ ಬೊಡೆದಿ ಬಂಜಿನ ಹೋಗ್ಕೊಡ್ತೀನಿ ಬಂಜಿನ ಮಾಡ್ತೀನಿ ಏರು ಉಮೇಶ್ ಮಿಜಾರ್ನ ಬೊಡೆದಿನಿ ಬಂಜಿನ ಮಾಡ್ತೀನಿ ಏರು ಅದೇ ಉಮೇಶ್ ಮಿಜಾರ್ಗೆ ಮದ್ವೆನೇ ಆಯ್ತು ಜತ ಮಾರೆ ಏ ಶೇಕ್ ರೇತ್ಯಂದಿಲ್ಲ ಹಾಗಾಗಿ ಬಂಜಿನ ರೋಲ್ ಕೊಡ್ತೀನಿ ಏರು ಬಂಜಿನಲ್ಲ ಕಾನ್ಸೆಪ್ಟ್ ಕಾನ್ಸೆಪ್ಟ್ ಬೀಜನತ್ತೆ ಬೀಜನ ಒಕ್ಕ ಈ ಅವು ಪ್ರಶಂಸದ ಪ್ರಸನ್ನ ಶೆಟ್ಟಿ ಏರು ಗಿಡಕ್ಕೆ ಏರು ಪ್ರಸನ್ನ ಶೆಟ್ಟಿಗೆ ಮೊಮೆಂಟಮ್ ನಂಗಡಿ ಮಾರೆ ಆಯೇಪ ಮಾರೆ ಕಂಡ ಚೈತೀನಿ ಏ ಶೇಕ್ ಕಂಬಳದ ಕಾನ್ಸೆಪ್ಟ್ ಕೊಡ್ತೀನಿ ಏರು ಕಂಬಳದ ಕಾನ್ಸೆಪ್ಟ್ ಪಕ್ಕ ಬೀಜನತ್ತೆ ಅವು ಬಿಡು ಪ್ರಶಂಸದ ಸಂದೀಪ್ ಶೆಟ್ಟಿ ಸಂದೀಪ್ ಶೆಟ್ಟಿ ಕೆಬಿ ಬಿಡಾತೀನಿ ಏರು ಸಂದೀಪ್ ಶೆಟ್ಟಿನ ಕೆಬಿ ಬಿಡಾತೀನಿ ಮೇರ ಆ ಪಂಚದ ಪೇಮೆಂಟ್ ಕೊಡಂದೇಕ ಏ ಶೆಕ್ ತೋಟದ ಕಾನ್ಸೆಪ್ಟ್ ಕೊಡ್ತೀನಿ ಏರು ತೋಟದ ಕಾನ್ಸೆಪ್ಟ್ ಮುರುಗನ ಕಾನ್ಸೆಪ್ಟ್ ಈ ಜನತೆ ಈ ಜನ ಈ ಮಣಿಪುರ ಜಾನ್ ಲೆಪ್ಪು ಯಾನ್ ಲೆಪ್ಪುನಿ ಅಂತ ಮಾತ್ರ ಮಾತೇರು ಮಾತ್ರ ಈ ಮಾತೇರು ಹೌದೇ ತಾಯಿ ಗೊತ್ತುಂಟು ತೆಲಿಕೆ ಕಂಟ್ರೋಲ್ ಮಾಡ್ಬೇಡ ಅದು ಹೋಗೋಣ ಹೋಗೋಣ ಅಲ್ಲ ಜರ್ಸಿ ಮೆತ್ತ ಗೊತ್ತಿಲ್ಲ ಮಾರೆ ಒಂದು ಏರ್ ತಿನ್ಪುನೆಂಜಿನಿ ನಿನ್ನ ಮೊಬೈಲ್ ಯಾ ತಿನ್ಪುನೆಕ್ಲ ಮೊಬೈಲ್ ದಾತ ಸಂಬಂಧ ನಿನ್ನ ಮೊಬೈಲ್ ಪನಿಯ ಆಪ್ಲೆ ನಾನು ತಿನ್ಪುಲ್ಲ ಅವೇ ಅರ್ಣ ಐದ್ಲ ಪಂಚ್ ಮಾರ್ರೆ ಮೆಲ್ಲನೆ ಪಂಚ್ ಈ ನಮ್ನೆ ಪುನಾಗ ನನ್ನ ಪೋಪನ ಪಂಚ್ ಹೆಂಚ್ ಹೋಗ್ಯ ಆ ಜನ ಸರಿ ಜನ್ ಮಾರ್ರೆ ಏನ್ ಬನ್ನಿ ಸರಿ ಉಳ್ಳೆ ಎನ್ನ ಎಕ್ಸ್ಪ್ರೆಸ್ ಎಕ್ಸ್ಪ್ರೆಸ್ ಅವು ಎಕ್ಸ್ಪ್ರೆಷನ್ ಎಕ್ಸ್ಪ್ರೆಷನ್ ಎಕ್ಸ್ಪ್ರೆಷನ್. ಹಾ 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 ಎಕ್ಸ್ಪ್ರೆಷನ್. ಒನ್ ಸೆಕೆಂಡ್ ಬರು. My life is story. Another other people is the very nice point for Bangladesh, South Africa, England, South Africa. LLB cost in the book in the and been thinking everything, everything. Aha, nothing. ಆ ಜನ ಎಂಜಿನ ಬಗುಲ್ ನೀವು ನಿನ್ನ ಅಂದಾಜು ನಾನು ಏತ್ ಕಲ್ತಿಪ್ಪೆ ಅಂದಿ? ಈ ಡಿಗ್ರಿ. ಆಹಾ, ಸೆಕೆಂಡ್ ರತ್ನ ಕ್ಲಾಸ್. ರೊಟ್ಟಿ ಕ್ಲಾಸ್ ಎಂತ ಅಂದಾಜು ಇಜ್ಜಿ? ಏತ್ ಕಲ್ತನೆ? ಒಂಜಿನೆ ಪಕೋಡ ಅಂದಾಜು. ಮೇರ ಕಾಲಿ ಇಂಗ್ಲಿಷ್ ಅತ್ತ. ಎಂಟು ಫ್ರೆಂಚ್ ಬರ್ಪುಡು, ಎಂಟು ಫ್ರೆಂಚ್ ಬರ್ಪುಡು. ಮೂರು ರಾಮ ಇರಕು ಫ್ರೆಂಚ್ ಭಾಷೆ ಬರ್ಪುಡ ಭಾಷೆ ಫ್ರೆಂಚ್ ಗಡ್ಡ. ಪಂಚಾಕ್ವೆ ಆಯನ ಪಂಚಾಕ್ವೆ ಇಂತ ಉದಾಹರಣೆ ಕೇಳಿ ನಿಕ್ಕಿಲ್ದ ಮಿತ್ ಫ್ಯಾನ್ ತಿರ್ಕೊಂಡುಂಡು ಆಯ್ತು. ನಮ್ಮ ಇಂಗ್ಲಿಷ್ ದಾದ ಅನ್ಪುನಿ? ಇಂಗ್ಲಿಷ್ ಫ್ಯಾನ್. ಫ್ಯಾನ್. ಕನ್ನಡದಾದ ಅನ್ಪುನಿ? ಕನ್ನಡ ಫ್ಯಾನ್. ಫ್ಯಾನ್. ತುಳುದಾದ ಅನ್ಪುನಿ? ಫ್ಯಾನ್. ಫ್ಯಾನ್. ಹಿಂದಿದಾದ ಅನ್ಪುನಿ? ಅವು ಪಂಚಿ ಪಂಚಿಪ್ಪುನ ಮೂಡು ಪಂಚಾಗಲ ಕಲ್ಪುಡು ಇಂಚ ಅವು ಸೈಯಡೆ ನಿಕ್ಲು ಒಲ್ತು ಬರ್ತಾರೆ ಇಲ್ಲ ಬರ್ತೀನಿ ಹೇಕಿ ಇಲ್ಲದೆ ಮಾತಾಡಿ ಇಲ್ಲದೆ ಬರ್ಕೊಂಡು ಭಗವಂತ ಕಾಡ್ದು ಬರ್ತಾರೆ. ನಿಕ್ಲ ಇಲ್ಲೋಲ್ಪ ಮೇನೆ ಇಲ್ಲದಪ್ಪ. ಮೇನೆ ಇಲ್ಲದಪ್ಪ. ಮೇನೆ ಇಲ್ಲೋಲ್ಪ. ಮೇನೆ ಇಲ್ಲದಲ್ಪ. ನಿಕ್ಲು ಏನೊಟ್ಟಿಗೆ ಪುಣಿ? ಕೊಪ್ಪಮ್ಮನೊಟ್ಟಿಗೆ. ಕೊಪ್ಪಮ್ಮ ಏನೊಟ್ಟಿಗೆ ಪುಣಿ? ಎಂಗಳೊಟ್ಟಿಗೆ ಪುಣಿ. ఒక ఎన్నొಟ್ಟಿಗೆ ಪೇರ ಮಾರ ఒక ಅಂಚತ್ತು ಮಾರ ನಿಕ್ಲ ಇಲ್ಲೋಲ್ಪ ಕೇಳಿ. ಎಂಕ್ ಅಂಚಕೆಯಲ್ಲಿ ಎಂಕಲ ಇಲ್ಲಿ ಬಿಸಿ ರೋಡ್. ಬಿಸಿ ರೋಡ್ ಆಯನ ಏನೇ ಒಟ್ಟಿಗೆ ತೀವಿ. ಹಾ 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 ಗಡಿಬಿಡಿ ಗಡಿಬಿಡಿ ಯಾರು ಬುಡ್ಕ ಸರಿ ನಿಕ್ ಮದ್ವೆ ಆತಲ್ಲ ಈ ಮದ್ವೆ ಸುದ್ದಿ ಆತರ ಸಂಗತಿ ಪುರಾಣ ಪೊಣ್ಣು ತೀಯರ ಹೋಯ್ನಿ ಪೊದು ಸಟ್ಟನ್ ಪೊಣ್ಣಗ್ಲ ಆವುನ್ನಾಡಿ ಎಂಕ್ಲ ಆವುನ್ನ ಇಲ್ಲ ದಾಖಲೆ ಪೂರ ಆವುನ್ನಾಡಿ ಒಣಸ್ ಪೂರ ಮಲ್ತ ಒಣಸ್ ಮಲ್ತ ಬಿದಡ್ರ ಪೊಣ್ಣನ ಒಂಜೇ ಒಂಜಿ ಮಾತಾಡ ಬಂದಿನಿ. ಇನ್ನೊಂದು ಇನ್ನೊಂದು ಬರ್ಬೇಕವನ್ ಸೇಕಿ ಮತ್ತೆ ಅಪ್ಪ ಪೊಣ್ಣನ ಬರ್ಬೇಕಂತ ಮತ್ತೆ ಅಪ್ಪ ಮಾರ ಸ್ವಯಂ ನಿಕ್ಕು ಮಾರ ಅವು ಸೈಡಿ ನಮ್ಮ ಓ ನಿಕ್ಕು ಮದ್ವೆ ಆತಲ್ಲ. ಯಾರ ನೀ ಪೊಣ್ಣನ ಮದ್ವೆ ಆತೆ? ಪೊಣ್ಣನ ಮದ್ವೆ ಆದ ಮಗ ಆನಂದ ಮದ್ವೆ ಆಪುಣ ಮಾರ ಮಾತಾಡ ಪೊಣ್ಣನ ಮದ್ವೆ ಆಪುಣಿ. ನಾನು ಎನ್ನ ಮೆಕ್ಕಿ ಆನಂದ ಮದ್ವೆ ಆತಿದ್ಯಾಳ. ಇಂದು ಪಂಚಿ ಈ ಜಾಗದ ಮೈ ಮೆಂಚುಂಡು ಮೂರು ಪಂಚಾಗ ಸ್ವಲ್ಪ ನಿಕ್ಲಿ. ಸಾವದ ಪಂಚ ಇರ್ನ ಪಲಿಲ ಆನನೆ ಮದ್ವೆ ಆಯ್ತು. ನಾನು ಬುಡ್ಕ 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 ಸರ್ ಜೋಕುಲು ಜೋಕುಲು ಮೂಜಿ ಏರು ಊರು ತಕ್ಲೆಗ ನೂರು ತಕ್ಲೆಗ ಮಾರ್ಲೆ ಎಂಕಿ ಎಂಕಿ ಮೂಜಿ ಒಂಜಿ 4 ತಿಂಗೊಲ್ದ ಒಂಜಿ 3 ತಿಂಗೊಲ್ದ ಒಂಜಿ 7 ತಿಂಗೊಲ್ದ. ನಾನು ಅಚ್ಚ ಮಗ ಹಾಕುಡ ಕೊತ್ತಂಬರಿ ಸೊಪ್ಪುಡಿ ರಡ್ಡ ಆತನಿಗೆ ಎನ್ನ ಬಡಸೊಪ್ಪುಡಿ ಮೂಜೆ ಅವಂದ. ಇಂದು ಪಂಚಿ ಪಂಚಿ ಕಲ್ತೆ ನಿನ್ನ ಬಡಸೊಪ್ಪು ಬೈಕ ಸ್ಟ್ರಾಂಗ್ ಉಂಡು ನಿನ್ನ. ಇಂದು ಈರು ಬಣ್ಣದ ಮೀನು ಬರ್ತಾರೆ ನಂದೇ ದಾದಬಂಡ ಏಲಾಡತ್ತ ಏಲಾಡತ್ತ ಕೆಲವರು ಐನೆಟ್ ಮೀ ಇದು ಏಳೆಟ್ ಮೀ ಎಣ್ಣೆ ಅಂಚ ಬಣ್ಣನೆ ಏಳಾರು ಬಣ್ಣನಾದ ಏಳು ಸೀಸನ್ ಮುಗ್ಗಿನತ್ತ ಪರತ್ ಪಂಚ ಪೂರ ಮಂಡೆ ಎತ್ತೀನಿ ಐದು ಮೀದು ಜನರೇಟರ್ ಮಾಡಿದ್ರೆ ತೆತ್ತೀನಿ. ತರಕ್ಕೆ ಜನರೇಟರ್ ಮಾಡ ತರೆ ಕೂಡ ಜನರೇಟರ್ ಸ್ಯಾನಿಟೈಸರ್ ಇಬ್ಬರು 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 ಹಾ ಸ್ಯಾನಿಟೈಸರ್ ಮಾಡಿದ್ರೆ ಇರ್ತೀನಿ. ಈತ ಪೊಸತ್ತು ಪೊಸತ್ತು ಪಂಚು ಮತ ಮಂಡೆ ಕುಳುದ ಆ ಜನ ಕಂಕನಡಿ ತಪ್ಪಾದ ಪಂಚಕುಳ್ಳುಡು ಪಂಚಕುಳ್ಳುಡು ಮಂಡಡೆ ಪಂಚಕುಳ್ಳುಡು ಪಂಚಿ ಒಂಜಿ ಎಂಕುಲು ರೆಡಿ ಮಾಡ್ದ ಮೇಲೆ ಏರಿ ಆ ಒಂಜಿ ರೆಡಿ ಮಾಡ್ತೀನಿ ಪಂಚ ಪೋಪಡ ನಿಕ್ಲ ಎದುರು ನಿಕ್ಲ ಪಂಚಿ ದಾದ ಗೊತ್ತು ದಾದ ದಾದ ಪಂಚಿ ಗೊತ್ತು ಮೇನ ಲೈಫ್ ಕೂಡ ಅತ್ತಿನ ಘಟನೆ ಮೇನ ಪೈಪ್ ಕೂಡ ಅಪ್ಪ ಘಟನೆ ಮೇನ ಪೈಪ್ ಕೂಡ ಅತ್ತಿ ಮೇನ ಲೈಫ್ ಕೂಡ ಅತ್ತಿನ ಘಟನೆ ಹಾ ಲೈಫ್ ಕೂಡ ಏನು ನಾವು ಮೇಗೆ ನೋಕಿಯದ ಮಲ್ಲ ಮೊಬೈಲ್ ಓಡಿಗೆ ಬುಚ್ಚಿ ಬುಚ್ಚಿ ಕನ್ನಡ ಇಪ್ಪಡೆ ಮೊಬೈಲ್ ಅಂಗಡಿಗೆ ಪೋಯ ಮೊಬೈಲ್ ಅಂಗಡಿಗೆ ಓದುಮೆ ಪಂಡಿ ಹಿಂಗ ನೋಕಿಯದ ಮಲ್ಲ ಮೊಬೈಲ್ ಓಡು ಬಂಡಿ ಆಯ್ ಮಲ್ಲ ದೋಜೆ ಐದು ಮಲ್ಲ ಓಡು ಬಂಡಿ ಬಿರ ಐದು ಮಲ್ಲ ಓಡು ಬಂಡಿ ನಮ್ಮ ಐದು ಟಿವಿ ಅದು ಆರ್ಲ ಅಂಚನೆ ಬಂದೆ ನಿಮ್ಗೆ ಮಲ್ಲ ಮೊಬೈಲ್ ಟಿವಿ ದೆಪ್ಪಲೆತ್ತ ನಿಮಗೆ ನೋಕಿಯದನೇ ಮಲ್ಲ ಮೊಬೈಲ್ ಓಡಿಗೆ ಹೌದಾ ಬೇಕು ನೋಕಿಯದನೇ ಮಲ್ಲ ಮೊಬೈಲ್ ಓಡು ಅವನ ನೋಕಿಯ ಅಡಿಂಚ ರಡ್ಡು ಕೈ ಬರ್ಪುಣತಿ ನೋಕಿಯಡು ರಡ್ಡು ಕೈ ಬರ್ಪುಣತಿ ಐಕ್ ಅಕಲ ಆಯನ I ಅಕಲನ ಫೋನ್ ಎತ್ತು ಓಡಿಗೆ ಎಂಜಿನ ಅರ್ಧ ಕಲಟೆ ಮೇಯಿ ಅಂಚಪುರ ಬರಲಿ ಅಂಚಪುರ ಪಂಚಾಕರ ಬರಲಿ ಸರಿ ವಿಷಯ ವಿಷಯ ಪಂಚುಂಡೆ ಪಂಚ್ ಪಂಚೆ ನಾರ್ಮಲ್ ಅವ ನಾರ್ಮಲ್ ಅವ ಈ ಇಂಗ್ಲಿಷ್ ಇದ್ದಾರೆ ನಾವು ಏ ಈ ಓಡಗೆ ಲೆಡಿಗೋಸನ್ ಬೈದಿನ ನಾರ್ಮಲ್ ಅವನ ರಾದ ಯಾಕೆ ಬಣಿಯ ಪಂಚ್ ನಾರ್ಮಲ್ ನಾರ್ಮಲ್ punch medium punch high punch mega punch ನಿಕ್ಕೋ ಅವ ಪಣಿಯ ಎಂಕಲೆಲ್ಲ ನೀ ಮೂಜಿನೆ ಸುತ್ತದರ ಮೂಜಿನೆ ಸುತ್ತದರ ಉಂಡೆ ಅಜ್ಜಿ ಮೂಜಿನ ಆಜಿ 30 30 15 ಈ ಓಡೆ ಮಾರೆ ಬಲಿಮೆ ತಡೆಲ್ಲ ನಮ್ಮ ಕೋಟೆ ಏತು ಓರಿದಿರಿ ಸ್ವಲ್ಪ ಅವತ್ತು ಪಂಚ್ ಏತು ಓರಿದಿರಿ ಬಾಕಿ ಕೊಡ್ತು ಅವು ಮೀಡಿಯಂ ಪಂಚ್ ಮಾತ್ರ ಓರಿದಿನಿ ಅದ ಮೀಡಿಯಂ ಪಂಚ್ ಮಾತ್ರ ಓರಿದಿನ ಹಾ ನಿಕ್ಲೆ ಬನ್ನಿ ಮೀಡಿಯಂ ಪಂಚ್ ಕೊಕ್ಕ ಹಾ ಒಟ್ಟು ಎಂಚ ಬರ ಕೊರ್ಪರೆ ಇದು ಅದೇ ಎಂಚ ಬರ ಕೊರ್ಪರೆ ಹೆಂಗ್ ಒಟ್ಟು ರಾಸಿದೆ ನಾಲ್ಕು ಲೆಕ್ಕ ಕೊಪ್ಪ ರಾಸಿ ನಾಲ್ಕು ಈ ಜನ ಹಿಂಗಿನ ಮರ ದಕ್ಕಿಡಿ ಮೀನು ಮಾರ ಪಂಚ ಪಂಚ ರೇಟ್ ಐತೆ ಏಡ ಕಮ್ಮಿ ದೊಡ್ಡ ಕಮ್ಮಿ ಕಮ್ಮಿದ ಉಂಟು ಕಮ್ಮಿನ ಕಮ್ಮಿದ ಕಮ್ಮಿದ ಎಂಜಿನ ಒಂದು ಟೈಮ್ ಬೇರೆ ಕಮ್ಮಿದ ಕೊರೊನಿತ್ತರೆ ಎಂಚ ಅವಾಗ ಇಲ್ಲ ರಶ್ ಎಂಚ ಬೇರೆ ಬಿರೋಡು ಉದ್ದ ಕ್ಯೂ ಬೇರೆ ಒರಿಯಲ್ಲ ಕೊರೊನಿಚ್ಚಾಂಡು ಮತ್ತೆ ಒರಿಯಲ್ಲ ತಿರ್ಗ ತಿರ್ಗ ಕೊರೊನಿತ್ತೆ ಕಮ್ಮಿ ಇಲ್ಲ ಪಂಚಿ ಪಂಚಿನ ಸುರುಟು ಪಾಡ ಈಗಿನ ಜನಕರು ದಾದಾದೇವಿ ಪಂಚಿನ ಮನೆ ಸುರುಟು ಸರಿ ನಿಕ್ಲೆಗೆ ಸೆಕೆಂಡ್ ಹ್ಯಾಂಡ್ ಅವ ಸೆಕೆಂಡ್ ಹ್ಯಾಂಡ್ ಅವ ಎಂಕುಲು ಇಂಜಿನ ಬಿಜಿನಿದ ಅಂಗಡಿಗೆ ಹೋಯ್ತಿನಿ ಅಂಜನ ಸೆಕೆಂಡ್ ಹ್ಯಾಂಡ್ ಪಂಚ್ ಮಾಡ್ನ ಅದು ಚಲ್ಲ ಮಲ್ಪಚ್ಚ ಅವು ಎಟ್ಟೆ ಪಂಚಿ ಆಡಿಯನ್ಸ್ ಇಜ್ಜಂದೆ ಪಂಚ ಅತಿ ಜಾತಿ ಆಡಿಯನ್ಸ್ ಇಜ್ಜಂದೆ ಪಂಚ ಒಂದಿನ punch second hand punch ಇನ್ನೀ ಕೆಲವು second hand punch ಆದು ನಿಕ್ಲೆ ನಿಕ್ಲೆ ಜನ ಒಂಜಿ ಒಂಜಿ ಉದಾಹರಣೆ ಬರ್ಪಾಡು ಒಂಜಿ ಇತ್ತ ಈ ಪರೊಂದಿಪ್ಪ ಪಂಚ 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 ಸುರುತ punch start normal punch ಈತ ಪರೊಂದಿಪ್ಪ ಆಯ್ ಅವು ಬೋಡ ಬರ್ಪೆ ಆಡ ಪಂಪ ಒಂಜಿ ಬೇಪದ ತೆತ್ತಿ ಪದ ಒಂದಲ್ಲ ಆಯ್ ಬೇಪದ ತೆತ್ತಿ ಪದ ಅರ್ಪೆ ಬೇಪದ ತೆತ್ತಿ ಪದ ನಿಂಗಡ ಕೊರ್ಪೆ ಈ ಪುಡ ಪ್ರಗ ಚೆಪ್ಪರ್ಜೇರಿ ನೀರ್ ಪಸೆ ಒಂದು ಪಂಚ ಒಂದು ಪಂಚ ಪಂಚಿಪ್ಪುಣ ನನ ಪಂಚಿ ನನ ಇಪ್ಪುಣಿ ಅಪ್ಪ ಬೇಪದ ತೆತ್ತಿ ಪುಡ ತುನಗ ದಾದವು ತೆತ್ತಿ ಬೇಪದ ಪಂಚಿ ತೆತ್ತಿ ಒಂದು ಈ ಪಂಚಿಗೆ 40 ರೂಪಾಯಿ 40 ರೂಪಾಯಿ ತೆತ್ತಿಗೆ ಪುಣೆ 5 ರೂಪಾಯಿ ഞാൻ ಸತ್ಯ ಮಾಡ್ತೇನೆ ನೆತ್ತಿ ಡಬಲ್ ಆಮ್ಲೆಟ್ ಮಾಡ್ತೀನಿ ಆದ್ಯ ನಾಲ್ಪದ ಪಂಚೆ ಈ ನಮ್ನೆ ಉಂಟು ಮಾರೆ ನಾನು 20 ಎಂಚೋಪು ಅಂದು ಮಾರೆ 40 ಈ ನಮ್ನೆ 20 ಎಂಚೋಪು 20 ರೂಪಾಯಿದ ಪಂಚಿಗೆ ಒಬ್ಬಣ್ಣ ದಾದಾ ಕೇನ ಬೇಜಾರ ಬರ್ತಿ ಕೇಳತ್ತ 20 ದಿಕ್ಕೋ ಹೇ ಜೈನೆ ಯಾನಿಗೆ ದಾನ ದೋದ್ರೆ ಒಡವದಿ ಆದನ ಬೇರೆ ಕುಂದಿನ ಬುಡು ಅಲ್ಲ ಯಾನರ ಯಾನರ ಪಂಪ ಪಂಪ ತೋ ಪಿಂಪು ಓವನಲ್ಲಿ ಅಂದ ಈ ಕಂದದೊಂದನೆ 20 ರೂಪಾಯಿದ ಪಂಚ್ ಕೊಡಿದ್ದು 20 ರೂಪಾಯಿದ ಇಕಲತೆ 20 ಪಂಚ್ ಬೋಡ 20 ಪಂಚ್ ಯಾನದ ಕೊರ್ಪುಜಿ ಬೆ ಸಂಬಳಕ್ಕೆ ತಿನೆ ಕೊರ್ಪೆ ಪಂಡ 20 ಪಂಚ್ ಅವು ಎಂತ ಗೊತ್ತಲ್ಲ ಸರಿ ಕಾನ್ಸಂಟ್ರೇಟ್ ಮಾಡ್ಬಿಡು ಈ ಸರಿ ಕೂದು ಈ ಬನ್ನಿ ಇದೊಂದು ಕೋಪೆರೆ ಯಾನ್ ಪಂಚಕೇನ ರೀತಿ ಕೇಳಿ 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 ಎಂಕ್ ಜೋಕಲಾಟಿಚಿ ಈ ಟಿ ಸಿ ಆಫೀಸ್ ಟಿ ಸಿ ಆಫೀಸ್ ಕೊಂಡ ಬಾಲ ಹಾಕುಡ ಟಿ ಸಿ ಆಫೀಸ್ ಕೊಂಡ ಏಕೆ ಮಲ್ಲ ಬೇಲೆ ಹಾಕೊಂಡೆ ಇರಗೆ ಈತಿದೆ ಬಾಲ ಬಂದ ನಲ್ಪತ್ತು 28 ಉಂಡು ಪಂಚ್ ಎಂಕ್ಲೆಗ್ 20 ಬರ್ಲಿ 20 ಬರ್ಲಿ ನೆತ್ತ ಕಾಲಿ ಅಕ್ಷರಗೆ ಇರುವ ಪಂಚಿಗೆ ಇರುವತ್ತೆ ಬೇರೆ ಮಾತು ಸಾದಿ ಬೇರೆ ಅಂಜ ಅಂಜ ಯಾನಿ ಯಾಕಾರ್ದಿಂದ ಕೇಳೋದು ಕೇಳೋದು ದಾದಾನೆ ಸಂದೀಪ್ ಶೆಟ್ಟಿ ಉಳ್ಳೆ ಬಸವ ಶೆಟ್ಟಿ ಉಳ್ಳೆ ಉಮೇಶ್ ಪೂಜಾರಿ ಉಳ್ಳೆ ದೀಪಕ್ ರೈ ಉಳ್ಳೆ ಉಳ್ಳೆ ಅಣ್ಣ ಒಂಜಿ ಡೌಟ್ ಏರೆ ಇಂದು ಮಂಜುರೈ ಮೂಲೂರು ದಾನೆ ಫ್ರೇಮ್ ಇಡಿಜೇರು ಆ ಕಾನ್ಸೆಪ್ಟ್ ಫ್ರೇಮ್ ಉಳ್ಳಿಲ್ಲ ಇಜ್ಜಿ ಅಂಜ ಈ ಫ್ರೇಮ್ ಇಡಿಜೆ ಆ ಕಾನ್ಸೆಪ್ಟ್ ಫ್ರೇಮ್ ಉಂಟು ಮಾತನಾಡ್ತಾಯಿ ಆ ಕಾನ್ಸೆಪ್ಟ್ ಬಿದಾಯ ಗೋಪಿ ಬಿದಾಯ ಗೋಪಿ ಆ ಸಂದೀಪ್ ಶೆಟ್ಟಿ ರಾಯ್ ಸ್ಟೇಜ್ ಗೆ ಬಿದಾಯ ಗೋಪಿ ಸರಿ ಸರಿ ನೀವು ಪಂಚ್ ಕೊಡ್ತಾರೆ ಇದನಿಗೆ ಪಂಚ್ ಬರುತ್ತಾ ಯಾರಿತ ಪಂಚ್ ಕೊರ್ಪೆ ಅಲ್ಲಿ ಜಾಗ್ರತೆ ಪತ್ತೋದು ನಿಕ್ಕೆ ಪಂಚ್ ಮಾಡ್ಬೋದು ಜಾಗ್ರತೆ ಪತ್ತೋದು ಎಂಕು ರಡ್ ಜನ ಲಪನೋಲ್ಯಾ ನಿಕ್ಲಿಗೆ ಎಷ್ಟು ಜನ ಉಳ್ಳಾರಿ ರಡ್ ಜನ ನಿಕ್ಲಿಗೆ ರಡ್ಡು ಜನಕ್ಕೆ ಪಂಚ್ ಕೊನೋಲ್ಯಾ ಆ ಜನ ಇಂಚಿನ ಪಂಚ್ ಕೊರ್ಪುನ ಅರಿತ ಮುಡಿ ಕೊರ್ಪುನ ಅವ್ನು ಕೊರ್ಪುನ ಸರಿ ಶುರು ಎಂಕುಲು ಅವ್ಳು ಪೋನದು ಪಂಚ್ ಪಂಚ್ ಮಲ್ಪ ಒಂಜಿ ವೇಳೆ ಪಂಚ್ ಆಗಿಲ್ಲ ತಿರಗಲ್ಲೇ ಪಂಚಾಯತ್ ತಿರಗಲ್ಲೇ ಆಯ್ತು ಬೋಟ್ನ ತುಲ್ಲೇರಿ ಮರ್ಕಮನೆ ಇರಲಿ ರಾಯ್ತ ಇರಲಿ ಕೊಯ್ಲನೇ ಇರಲಿ ಕೊಡಕಲ್ದ ಇರಲಿ ಬೋಳೂರ್ದ ಇರಲಿ ಹಲೋ ವಿಜಯಣ್ಣ ನಮಸ್ತೆ ನಮಸ್ತೆ ಪೋಪೆ ಪೋಪೆ ನಮ್ಮೊಂಜಿ ಉನ್ನಾನಿಗೆ ಪ್ರಿನ್ಸಿಪಲ್ ಎಂಚ నువ్వు ನಿಕ್ಲ ಮೂಜಾರ ನಾಡ ಆ ಹೇಳಜಿ ರಂಜನ್ ಬೋಳುದೇ ಕಾನ್ಸೆಪ್ಟ್ ಕೊರಿಯಂಡ ಆತ ರೆಸ್ಪಾನ್ಸ್ ಕೊರೋಚೆ ದಯಪಂದ ಎಣ್ಣ ಕೈದು ಪಂಚ್ ಬತ್ತೋದು ಆತವಳು ಪೇಮೆಂಟ್ ಕೂಡ ಕೊಡ್ತಿಜಿ ಅಂದ್ರೆ ಆಡ ಈತಕ್ಕೆ ಎನ್ನಿ ಪಂಚದ ಕಾಸು ಕೊಡುಂದು ಆಯ್ ಒಂಜಿ ಬನ್ನಿ ಈರ ಪಂಚದ ಕಾಸು ಎನ್ನಿ ಕೊರಚಿ ಕೊರಚಿ ರೆಸ್ಪಾನ್ಸ್ ಆತ್ ಕೊರಚಿ ಲಿಂಕ್ ಲಿಂಕ್ ಆರೆಗ್ಲಕ್ಲ ಲಿಂಕ್ ಅವು ಲಿಂಕ ತಿರ್ನ ಪಂಚ್ ಕೊರ್ಲಿ ಹಾ ಪಂಚ್ ಪಂಚ್ ಕೊಲ್ಲು ಕೊಲ್ಲು ಪಂಚ್ ಇದ ಪಂಚ್ ಸ್ಟಾರ್ಟ್ ಆಗುಳಿತೆ ನಿಕ್ಲಿತ 4 ಜನ ಇಪ್ಪರು 4 ಜನ 4 ಜನ ಉಳ್ಳಾಟ ನಿಕ್ಲು 3 ಜನ ಒಂಜಿ ತುಬ್ಬರ ಈ ಓಡೆನೆ ತಂದು ಬೈತೀನಿ ಮಾರೆ ಏಕ್ ಇಂಚಿ ಕೇಲೆ ಓ ಅಂಜತ್ತೆ 3 ಜನ ಒಂಜಿ ಪುನಃ ತುಂಬಾರ ಆ ಪುನಃ ತುಂಬ ಪುನಃ ತುಂಬಾರ ಅಪಗ ನಿಕ್ಲೆ ಡೈಲಾಗ್ ಇಂಚಿ ಪುನಃ ಡೈಲಾಗ್ ಈ ಜನ ಸತ್ಯ ಮಾಡ್ಬೇಕು ಅಂಕನಾಡಿ ತಪ್ಪಾದ ಬೈತೀನಿ ಜಗತ್ತಿನ ಮೇರು ವರಿ ಜಗತ್ತಿನ ಮೇರು ವರಿ ಪುನಃ ಕೊರ್ಪುನಾರ ಡೈಲಾಗ್ ಡೈಲಾಗ್ ಕೊರ್ಪುನಿ ಪುನಃ ಮಿತ್ತುಕುಲೊಂದು ಪನ್ಪುನಿ ಏಸಿದ ಗಾಳಿ ಪುರ ತತ್ತೊಂದು ಪನ್ಪುನಿ ಪುನಃ ಪುನಕ್ಕೆ ಏಸಿ ದಾಯಕಿ ಪಿದಲೆ ಗಾಳಿ ಪುರ ಪುನಕ್ಲಿಗೆ ಪುರ ಏಸಿ ನಂಗೆ ಮಾತ್ರ ಉಳದ ಏಸಿ ಪುನಃ ಕಾರಾಡ ಪಂಪುನಿ ಮಿತ್ತಿರ್ಕೊಂಡು ಪುನಃ ಪುನಃ ತಾಡೋರ ಪುನಃ ಕಾರಾಡ ಪಂಪುನಿ ಅವು ಪುನಕ್ ಅವು ನಿಕ್ಕದಾಕ್ಯ ಪುನಃ ಕಾರಾಡ ಪಂಪುನಿ ಯಾರ ಜೋಡಿ ಪುನ ಮೂಜೆನ್ ತುಂಬುದೆ ಇತ್ತೆ ನನ್ನ ಮೂಜನ ತುಂಬೋದಿಲ್ಲ ಡೈಲಾಗ್ ಆಗ ಓವರ್ ಆಕ್ಟಿಂಗ್ ಮಾತ್ರ ಧ್ವಜ ಬಿಡ್ತಿಪ್ಪ ಪೇಮೆಂಟ್ ಬರ ಆತೇನೆ ಮಂಚ ಆತೇನೆ ಪಂಚ್ ನನ್ನ ಉಂಟು ಒಂಜಿ ಮದಿಮೆದಲ್ಲಿ ಮದಿಮೆದಲ್ಲಿ பொண்ணு வச்சு கொரந்துள்ளாரு பொண்ணு வச்சு கொரனாக்கா ಅಲ್ಪ ಅರಿಯ ಮುರಿಯನ್ ಕೂತೊಂದುಲ್ಲೇರು ಎಂಕಲ್ನ ತೆಲುಪುನ ಕಾನ್ಸೆಪ್ಟ್ ಬುಲಿಪುನ ಅತ್ತು ಓ ಈ ದಾಯ ನಡುಕು ಬಾಯಿ ಕೊಡು ಮಾರೆ ದಾಯ ನಡುಕು ಅದು ಬಾಯಿ ಬರ್ ಸ್ವಲ್ಪ ಅಮ್ಮ ಸರ ಮಲ್ಪುಜಿ ಪಂಪಡ ಕೈ ಪಂಚು ಸ್ಲೋ ಕೊಡು ಹಾ ಅರಿಯ ಮುರಿಯನ್ ಕೂತೊಂದುಲ್ಲೇರು பொண்ணு ಸೀದ போದು ಕಾಡು ಕೊಡೋದು ಸೀದ போದು ಕಾಡು ಕೊಡುದು ಸೀದ ಒಂಜಿ ಒಂಜಿ ಮೂಜಿ ಸೆಪ್ಪು ಸೀದ ಬರ್ತದೆ ಅಮ್ಮೆ ಆರದ ಬಂದು ಪಂಪಡ ಒಂಜೇ ಒಂಜಿ ಡೈರೆಕ್ಟ್ ದಾದ ಅವೇನ್ ಬರ್ತದೆ ಈಗ ಯಾ ಬಾಬಾ ಮೇನ ದುಮ್ಮದ ಕಂಡದನೇ ಡೈಲಾಗ್ ಮರ ಒತ್ತಿ ಅಮ್ಮೆ ರಾರದ ಮತ್ತು ಒಂಜೇ ಡೈಲಾಗ್ ಅನ್ಬೋದಾದ ಎನ್ನ ಕನ್ನಡ ಇಪ್ಪುಣ್ಣ ಬಲ್ಲ ಕುಡಿದ ಚಾರ್ಜರಿ ಈ ಎಣ್ಣೆ ಕುಡಿದ ಚಾರ್ಜರ್ ಬರ್ಲದ್ನೆ ದೇವರ ಬಾಪುಜಿ ಪಂಚ್ ಕೊಟ್ಟು ಸಾಕಾಪು ನಿಕ್ಲೇಗೆ ಮೊಗ್ಲೆಗ್ ದಿಕ್ಕಿನ ಟಾಪ್ ಕೊಟ್ಟು ಕೂಡ ಬಾರಿ ಬಾರಿ 5 ನಿಮಿಷ 5 ನಿಮಿಷ ತಡೆ ಇರುತ್ತೆ ತಡೆ ಇರುತ್ತೆ 5 ನಿಮಿಷ 5 ನಿಮಿಷ ಬಿಡು ಬರ್ರಿ ಪುಡಿ ಬಾರಿ మన ಮೇಕಪ್ ಅಂಚು ಅವ ಏತೋ ಜನ ಕೇಂದಿತ್ತಾರೆ ಇತ್ತೆನ್ನ ಮಂಡೆ ಕುಣಿ 5 ಮಿನಿ ನಿಕ್ಲೇಕ್ ಮಿನಿ ಪಂಚ್ ಕೊರಿಯಂಡ ನಿಕ್ಲು ಪಾಸ್ ಅಂದೆ ಲೆಕ್ಕ ಆ ಜಾತ್ಯ ಓಲ ವಿಜಯನಾಥ್ ವಿಕಾಸ ಮಿನಿ ತುಯರ್ದಂಡ ಕಾನ್ಸೆಪ್ಟ್ ಅರ್ಥನ ಬಂಪರ್ ಏನಾದ್ರು ಪಂಚ್ ಬೇನಾದ್ರು ಸಾಧ್ಯತೆ ನಿಕ್ಲು ಕೋಲೇನು ಅವು ಪಂಚ್ ಕೊಡ್ಲಿ ಪಂಚ್ ಇದ ವಿಷಯ ದಾಲಂಜಿ ಒಂದು ಒಂಜಿ ಆನ್ ಆ ಮೇಟ್ ಬರೋದು ನಿಪ್ಪುಂಡು ಒಂಜಿ ಪೊಣ್ಣು ಈ ಮೇಟ್ ಬರೋದು ನಿಪ್ಪುಂಡು ಎದುರು ಒಟ್ಟ ಬೇರೆ ಕಣ್ಣು ಕಣ್ಣು ಸೇರ್ದು ಮೂಕು ಮೂಕು ತಾಕೊಂಡು ಡೈಲಾಗ್ ಬನ್ನಿ ಡೈರೆಕ್ಟ್ ಪಂಪ ಮಾರ ಇಕ್ಕದಾರೆ ಅಪಸರ ಪಂಪ ಮಾರ ಅಪ್ಪ ಆನೆ ಪಂಪೆ ಪೊಣ್ಣಂತುದು ಪೊಣ್ಣೆ ನಿನ್ನ ಥೇಕ್ಕಿ ಈ ನರುಡು ದಾಯ ಬಾಯಿ ಬಾರ್ದು ಸೈಪ ಮಾರ ಡೈರೆಕ್ಟ್ ಯಾ ಪಂಪುಣಿ ಕೇಳಿ ಕರೆಕ್ಟ್ ಅದು ಅಪ್ಪ ಪಂಪುಣಿ ಆ ಈತನ ವಿನ್ನಾತನಿಗೆ ಹೇಳಿ ಆ ಸಯ್ಯಾಡಂಚಿ ಅಂತ ಎದುರು ಒಂದು ಪಂಪುಣಿ ಆ ಪಂಪುದಾದ I love you ಪಂಚಿ ಪಂಚಿ ನಡಪುಣಿ ನನ್ನನ್ನು ನನ್ನನ್ನು ಮೊಣ್ಣ ನಡಾಗಿ ಕೂಡ ಪಂಚಿ ನಿಮಿಷ ಆ ಜನ ತೆಲುಗು ಆ ಜನ ತೆಲುಗು ಮುಂತಾಲೆ ಓವರ್ ಉಲಾಯ್ ಬೋರ್ಡ್ಗೆ ಕಾಸು ಕೇಳೋತ 5 ಪೈಸೆ ಕಾಸು ಕೊಟ್ಟೆ ಖಾಲಿ ತೆಲ್ತದ ಕಾಸು ಕೊಟ್ಟು ಒಬ್ಬನ ಬರ್ತೀಯ ಒಂದು 4 ಡೈಲಾಗ್ ಕೊಟ್ಟು ಕಾಸು ಕೊಡ್ತೀಯ ಅಲ್ಲೇ ಕಾಸು ಬಲೋಡು ಆಯ್ತಾಯ್ತಾ ನಾನು ಏನೋ ಪೊಣ್ಣಗ ಡೈಲಾಗ್ ಎಪ್ಪುಣಿ ಪಂಚಿ ಪುಣ ಪೊಣ್ಣನ ಡೈಲಾಗ್ ಪೊಣ್ಣು ಬಂದ್ಕೊಂಡಾದ ಈತೆ பொண்ணு பொண்ணு ஈத்து அத்து மாற நாய நடுக்கு பாய் போட மாற சே கஞ்சத்து பொண்ணு பொண்ணு தாதா இரு தும்பு பலே ಈ ಪಂಚಮಿನಿ ವಿಜಯನೇ ಕೇಳಿನ ಪಂಚಿ ಬೇನಾದ್ ಬಂಜಿ ಬೇನಾದು ನಿಕು ಬೋಲೆ ಬಾಪುಜಿ ಪನ್ಪೇರು ಸತ್ಯ ಪನ್ಪೆ ಅರೆ ಬಂಜಿ ಬೇನೆ ಅಪ್ಪುಜಿ ಅರೆ ತರೆ ಬೇನಾದು ಮಾರೆ ನೆಕ್ಸ್ಟ್ ಟೈಮ್ ಬತ್ತಲೆ ಗಿಡಪೆ ಮಾರೆ ಪಂಚೆ ಇಲ್ಲ ಏ ಏಕೆ ಜ್ವರ ಉಂಬ್ರಾ ಕೋಪಕ್ಕೆ ಜ್ವರ ಉಂಬ್ರಾ ಅಂದ ದಾದಾ ನಿಕಲ ಪಂಚುಂಡ ನಾ ಎಂಕಲಂಜಿ ಪಂಚುಂಡು ರೆಡಿ ಮಂದ ದಾದಾ ಇಲ್ಲಿ ಬತ್ತಲೆ ಬಾಲೆ ಬೋದುಪು ಪನ್ಪಿನಿ ಏ ನಿನ್ನಮ್ಮ ಚಟಿ ಬರ್ತೀರಾ ಏನಮ್ಮ ಡಬಲ್ ವಿನಿ ಬಂದು ಜೈನಮ್ಮ ಏನ ನಿನ್ನ ಡಬಲ್ ವಿನಿ ಬಂದು ಏನಮ್ಮ ಅವು ಸಂದೀಪ್ ಮೀಟ್ ಬರ್ತೀವಿ ಅವರವರ ಸಂದೀಪ್ ಶೆಟ್ಟಿ ಮೀಟ್ ಬರ್ತೀವಿ ಅವ ಎನ್ನ ಇಷ್ಟ ಸಂದೀಪ್ ಮೀಟ್ ಏನಮ್ಮ ಏ ಡಬಲ್ ವಿನ್ಗೆ ನೀನು ಸಕಲ ಪಿಕ್ಚರ್ ಅಂದ ಒಂಜಿ ಫ್ಯಾಮಿಲಿ ಕುಳಿತು ತೂಲೆ ಸತೀನನ್ನ ಪಿಕ್ಚರ್ ಫ್ಯಾಮಿಲಿ the ಕುಳಿತು ಈಜಿನಾಂಡ ಅವೇ ಫ್ಯಾಮಿಲಿದ ಪ್ರತಿಯೊಂದು ಮೆಂಬರ್ ಲಾ ಸಪರೇಟ್ ಸಪರೇಟ್ ಅದು ಗೊತ್ತು ಬೇಕು ನಮ್ಮ ನಡ್ಕೊಳ್ಳಿ ಇದೆ ಕೊಟ್ಟಿ ಕಾನ್ಸೆಪ್ಟ್ ಯಾರು ಕೊರ್ಪೆ ಕಾನ್ಸೆಪ್ಟ್ ಯಾರು ಕೊರ್ಪೆ ಒಂಜಿ ಅಪ್ಪೆಗೆ ದಿಗಲ್ ಬೇನೆ ಒಂಜಿ ಅಪ್ಪೆಗೆ ದಿಗಲ್ ಬೇನೆ ಅಪ್ಪಗ ಅಪ್ಪೆಗೆ ಮೂಜಿಯಲ್ಲ ಆಂಜೋಗುಲು ಅಪ್ಪೆಗೆ ಜೋರು ಜೋ ಇತ್ತು ಮುಂದೆ ಇದೆ ಅವ್ನು ನಡೆ ಜೋಗಿಗಳು ಮೂಜಿಯನ್ನ ಕುಳ್ಳುದು ಕಾಸು ಕೋಡ ಅಡಿಪು ಓ ನಾಯಿ ಎನ್ನ ಅಪ್ಪ ತೀರ್ತೀನಿ ನಿನ್ನ ಅಪ್ಪ ತೀರ್ತು ಅಂತ ಮೂರನ್ನ ಅಪ್ಪ ಉಂಡತ್ತ ಈತೆ ಅಪ್ಪಗೆ ದಿಗಲ ಬೇನೆ ಅಪ್ಪಲು ಅಪ್ಪಗೆ ಲಾಸ್ಟ್ ಮುಂದೆ ಜೋಕಲ ಬಂದು ಡೈಲಾಗ್ ಹಾ ಇದು ಮೇರೆ ಇದು ಮರಣನ ಫಸ್ಟ್ ನೈಟ್ ನಾಯಿ ಸೈಪೆ ಮಾರ ಓ ಪ್ರಾಯದ ಅಪ್ಪೆ ಮಾರ ಜೋಪನ ಉಲಾಯ್ಕೆ ಶ್ವಾಸ ಎಪ್ಪುನು ಮಾರ ಶ್ವಾಸ ಎಪ್ಪುನು ಉಲಾಯ್ದೆ ಬಣ್ಣಾಗ ಅಪ್ಪೆ ಮಲ್ಯನೆ ಹಾ ಈತೆ ಹಾ ಜೋಕುಲ ಕೋಪ ಹ್ಯಾಕ್ ರಗಾಡಿ ಎತ್ತಿ ಏನೇ ನಮ್ಮೆ ಪೊಪ್ಪೆ ಮಾರ ಅಪ್ಪೆಗೆ ಜೋಪ ಒಪ್ಪಣ ಮೂರು ಈಗ ತಾಯಿ ದೊಡ್ಡ ಮಾತು ಸೈಪರ್ ಮಾರ ಅಪ್ಪೆ ಜೋಕುಲ ಎಲ್ಲ ಶ್ವಾಸದ ದುಡ್ಡು ಕಟ್ಟುಂಡು ಕುಸುಮ ರೇಷ್ಮಾ ಸುಮತಿ ಮಗಳು ಜಲಜ ಮಗಳು ಪೂರ ಬತ್ತಿಂಡ ಎನ್ನ ಪಾಸು ಕಾಸು ಬಾರ್ದು ಏರಣ ಬರ್ಪುರ ಕಡಪುಲೆ ಜೋಕುಲೆ ಎಂಜಿನ ಲಾಂಗ್ ಮರಣ ಮರ ಜೋಕುಲೆ ಸೀತಾರಮಣ ಸೀತಾರಮಣ ಕಂಟಿ ನಿನ್ನ ಅಮ್ಮೆದ ಕಂಟಿ ನಿಕ್ಕ ತಾಯಿಗೆ ಮಾರ ಡೈಲಾಗ್ ಯಾರು ಕೊರ್ಪುಜನ నువ్వు మాత సీరియల్ చూడు అయితే నెక్స్ట్ స్టోరీ దాదాపు పడుతుంది ఏరన్నా పక్కన కడపులే జోకులే పల్లి మరణ మర బలతల మన నాన్న చుట్టుడు ఏరు మత విన్నా పేరు ఏరుగా కాస్తికుడు పడుతుంది ఏరన్నా అదే పక్కన కడపులే జోకులే జోకులే ఈ మూమెంట్ నీకు అమ్మే ఇటీవల ఇటీవల నా ఈ కాలు ఇంతొందు కాసుకున్నప్పుడు ఇటీవల ఈత మొక్కలు అమ్మి పంట ఇంత కన్నాను ఏ ఇంత అరుణ ఎక్కడ ಯೋಗ ಓಡಿಯ ಒಂಜಿ ಅಮ್ಮೆ ಅವನ ನನ್ನ ಒಪ್ಪದಿ ಕೊರಗಾಬೋಡಿ ಎಂದು ಕಾಲ ಜಲ್ಪರ್ದಿ ಅಮ್ಮೆ ನಿನ್ನ ಯೋಗ ಯೋಗ ಏಲದಕ್ಕೆ ಯೋಗ ಇದೆ ಯೋಗ నీకు అమ్మే రాని నీరు పుడుతూ పోతారు తోటకు నీకు అమ్మే రాని నీరు పుట్టు పోతారు ఈ బుట్ట వచ్చి బట్ట నీరు పుడతారా భలే నీరు పుట్టలే పంపు సుచ్చి పడలే ఒకటే పంపు సుచ్చి పడినాడు తులసికి దట్టి నీరు పుట్టుకుని ఇంత కాన్సెప్ట్ రెడీ అవుతుందా అవి కొంచెం మంచి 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 ఇంప్రూవ్మెంట్ అవుతుంది ఇదే విషయాలు తెలికే మంచి పడతా ఇత్త విషయ వరకాను ఇదే సందీప్ శెట్టి మానిపెట్టు మూలే కుళ్ళు పన్ని దాదా మూలే కుళ్ళు పన్నిని ఫస్ట్ the season ఇంకా బాగుందిలా యాని కాన్సెప్ట్ అవుతుంది లేకపోయారు ಯಾಕೆಂದ್ರೆ ಸಂದೀಪ ದಾದ ಕಾನ್ಸೆಪ್ಟ್ ಆಯ್ ಪಂಡೆ ಒಂಜಿ ಓಟಿದ ಕಾನ್ಸೆಪ್ಟ್ ಓಟಿ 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 ಕ್ವಾಟದ ಯಾರ ಪಂಡೆ ಒಂಜಿ ಓಟಿದ ಕೊಚ್ಚಿ ನಿಕ್ಕ ತೀರುದಂಡ ನಿಕ್ಕ ತೀರುದಂಡ ಒಂಜಿ ಪುಣ್ಯ ಕೋಟಿದ ಕಾನ್ಸೆಪ್ಟ್ ಮಾಡ್ಕೊಂಡೆ ಪುಣ್ಯ ಕೋಟಿ ಒಂಜಿ ಪುಣ್ಯ ಕೋಟಿದ ಕಾನ್ಸೆಪ್ಟ್ ಮಾಡ್ದೆ ಸಂದೀಪು ಇಂತ ಕೋಟಿ ಕೋಟಿ ಕಾಸು ಮಾಡ್ತಿದ್ದೇನೆ ಹೆಂಗೊಂಜಿ ಓಟಿ ಕೋಟಿ ಕೊಡ್ತಿದ್ದೆ ಅವೇ ಪ್ರಸನ್ನೆ ಮೂಲೆ ಕುಳ್ಳುದು ಎಲ್ಲ ಆಶೀರ್ವಾದ ತಂದು ಇತ ಓಮತ ಪೂಜಾರಿ ಮಾಡ್ತೆ ಓಮತ ಪೂಜಾರಿ ಉಂಡೇವು ಶ್ರೀ ಕುಲದೇವತಾ ಪ್ರಸನ್ನ ಶ್ರೀ ಮಹಾಗಣಪತಿ ಪ್ರಸನ್ನ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಶ್ರೀ ಭೂತನಾಥೇಶ್ವರ ಪ್ರಸನ್ನ ಶ್ರೀ ಆದಿಶಕ್ತಿ ಪ್ರಸನ್ನ ಆ ತಪ್ಪು ಕುಡಲಿ ಕೂಡ ಬುಧರ್ಪಿನ ಕಲಾವಿದೆ ಉಮೇಶ್ ಬಿಜಾರ್ ಉಮೇಶ್ ಬಿಜಾರ್ ಮೂಲ ಮತ್ತು ಪುಳ್ಳಿಯರು ಯಾನಾಡ ಈತಕ್ಕೆ ನೀ ಸಂಗತಿ ಪತ್ತಡಿ ತಾಗತ್ತಿ ಸಂಗತಿನಿ ಸಂಗತಿని గట్టి పడుతుంది ఉమేష్ విజయ్ బండి యాన్ కాన్సెప్ట్ మాత్రం బల తెలిపారు ఫస్ట్ సీజన్ యానికి ఏంటి ఊత కాన్సెప్ట్ నిన్న హాయ్ బండి పాఠ పుస్తకద పాఠ పుస్తక ఆహా దేవర పట్టత్త దేవర పట్ట దేవర పట్టత్త బండి యాన్ పండే దేవర పట్టత మల్పొచ్చి నీకు ఆపుందంట గాలి పట్టత మల్పొందు అవి గాలి పట్టత బంతే కాన్సెప్ట్ రైస్ అవుతుంది ఇచ్చేనా కాసు బంతే కాసు పప్పర కలుపుకున్నామా అవైతే ఇక్కడ కూడా లాస్ట్ పంచి కొట్టానే నీకు ఫస్ట్ ಯಾನು ಪಂಚ್ ಕೊಡ್ಪ ದುಂಡೆಪ್ಪು ನಿಮಗೆ ಪತ್ತೊಂದು ಕೋಲಿಯಾ ಪಂಚ್ ಕೊಡ್ಪ ದುಂಡೆಪ್ಪು ಪತ್ತೊಂದು ಕೋಲಿಯಾ ಕಡಪಿಗಲ್ಲ ಕಂಜಿ ಪಂಚು ದುಂಡೆಪ್ಪುಡು ತಪ್ಪಲಿ ನೀ ನಾಯ್ದ ಮಗಳೇ ಅವು ಪ್ರಶಂಸದಂತೆ ತಪ್ಪಲಿ ನೀ ನಾಯ್ದ ಮಗನೇ ಪ್ರಶಂಸದಂತೆ ಅಕ್ಲೆಗೆ ತಪ್ಪಲಿ ನೀ ನಾಯ್ದ ಮಗಳೇ ನಿಕ್ಲೆ ಕೊಡ್ಪುನಿ ತಪ್ಪಲಿ ನೀ ನಾಯ್ದ ಮಗಳೇ ಅವು ಪುಲ್ಲಿಂಗ ಅದು ಸ್ತ್ರೀಲಿಂಗ ಆ ಪುಣ್ಯ ದತ್ತೊಂದಿನ ಪೋಲೆ ಕಾಸು ಕೊಡ್ತು ಕುಡಂಜಿ ಪತ್ತೋಡು ನಾವು ಪಂಚ್ ಬರಲ್ಲ ಪದ್ಯ ಪಂಚ ಬರೋದು ಪದ್ಯ ಬಂದವು ತಿತ್ತೀರಿ ಕಾನಪುರ್ಲಿ ಬಾತುಕೋಲಿ ಕೊರಂಗು ಕೊಂಬೊಚ್ಚು ಕಾಟನಾಯಿ ಕೊರಂಗು ಬಂಬುಚ್ಚು ನೀರ್ನಾಯಿ ಸ್ವಾಮಿ ನೀರ್ನಾಯಿ ನೆಕ್ಲೆಗಳ ಗೊತ್ತುಂಡು ಆ ನೀರ್ನಾಯಿ ದೇಕದ ಬಿದೆ ಕುದ್ದಕ ಕಾಟನಾಯಿ ಆತಂದು ಅವ ಎಂಕ್ಲೆ ಇಷ್ಟ ಮಾರೆ ಆಪನ ಪತ್ತ ಜಪ್ಪೋಲೆ ಆಪ ಮನಿ ಪದ್ಯ ಬತ್ತು ಬಾರಿ ಬಾರಿ ಇಟ್ಟ ಪದ್ಯ ಓಂಗ ಪುಂಡ ಯಾ ನಂಬಿಯೇ ಯಾ ನಂಬಿಯೇ ಅವು ಸುನಿಲ್ ನೆಲ್ಲಿಬಿಡೇನ ಆಯ್ ತುಂಬಿಯೇ ಆಯ್ ರೌವತಿ ಆಯ್ ತುಂಬಿ ಆಯ್ ನಿಂಗೆ ನಂಬಿ ಬಚ್ಚಿ ಆಕೃಷ್ಟಂಗ ಬಚ್ಚಿ ಇಂದೇ ನಮ್ಮ ಡಾಕ್ಟರ್ ಶಿವಸಣ್ಣ ವಿಜಯನಾಥ ಊಟ ಸೆಟ್ಲ ಒಂಜಿ ದಿನ ಕಾಲ ಎಲ್ಲ ಇಲ್ಲ ಜಾಗ ಕಾಸು ಅವ್ರು ಅಟ್ಟು ಮಾರ ಅಕ್ಕ ಬೈದಿನಿ ಪತ್ತದ ಅಪ್ಪ ಬಣ್ಣಕ್ಕೆ ದಡವೊಂದಿಲ್ಲ ಪಾಲದ ಬಟ್ಟಲು தெளி ಬರೋದಿಲ್ಲ ಪಾಲದ ಬಟ್ಟಲು தெளி ಬರೋದಿಲ್ಲ ಅಕ್ಕ ಸೀದ ಬಟ್ಟೆರು ಅಕ್ಕ ಕಾಮಿಡಿ ಶೋ ಮಾಡ್ಪೆ ಹೋಗ್ಬೇರೆ ಹೆಚ್ಚು ಅದೇ ಸರಿ ಈಗ ಕಾಮಿಡಿ ಶೋ ಮಾಡ್ಬಾರ್ದ ತಾತ ಮುದರ್ದಿತ್ತಾರೆ ಹೋದು ತೆಲಿಪಿಲೆ ಬಂದೆ ಎಂಗ ಅಪ್ಪ ಕಿಡ್ನಿ ಯೂಸ್ ಮಾಡ್ತೆ ಕಿಡ್ನಿ ಅವರು ಯಾರು ಓಡ್ಬೋಣ ಪನ್ಪೆ ಮಾರೆ ಎನ್ನೆಷ್ಟ ಮಾರೆ ಸಿಕ್ಕಾಪನ ನೀಲ ಪನ್ನಿ ಮಾರೆ ಕಿಡ್ನಿ ಯೂಸ್ ಮಾಡ್ತು ಪಂಡ್ಯಾನೆ ಸೀದಾ ಬಲೆ ಪಂಡ್ಯಾನೆ ಅಗಲೆ ರಡ್ಡು ಜಲ ಪಜೆ ಪಾಡ್ದು ಪುಳ್ಳೆ ಅವೇ ಪಾರದ ಬಟ್ಟಾಡು ತಿಳಿ ಕೊರಿಯ ಅಪ್ಪಗಡೆ ಪಂಡೆ ಬಲೆ ತಿಳಿ ಪಾಲೆ ಪಂಡೆ ಬಲೆ ತಿಳಿ ಪಾಲೆ ಪುರ್ಲಿ ಈ ಪುಪ್ಪೆ ಲಕ್ಲೆ ಲಕ್ಲೆ ಲಕ್ಕೆ ಲಕ್ಕೆ ನಾ ಲಕ್ಕರ ಇದೆಲ್ಲ ಲಕ್ಕರ ಕನ್ಯಾ ಓಲ ಮೋಸ್ಟ್ಲಿ ಕಾರ್ ಬತ್ತು ನಂದು ಒಂಜಿ ಬಲೆ ತೆಲಿ ಬಲೆ ಪಂಡ ಏತು ಒಂಜಿ ಕಾರ್ಯಕ್ರಮ ಮಲ್ಕೊಡ್ತಾನೆ ಏತು ಭಂಗ ಬೇಜ ನಾವು ಅಕ್ಲೆ ಗೊತ್ತಿ ಅಸಲ್ ನಾವು ಪುದಾರ್ ಪಂಡ ಈ ನಮ್ನೆ ಕಾಸು ಮಲ್ಕೊರತ ಇರೇಗ ಸ್ವಯಂ ಉಂಡೆ ಇರೇಗ ಕಲಾವಿದರ ಭಂಗ ಈನಾಡು ಗೊತ್ತುಡೆ ಈ ತೀ ಮಲ್ಲ ಮಲ್ಲ ಸ್ಟಾರ್ ಮಾತ್ರ ಫೋಟೋ ಮಾಡ್ತಾರತ ಐತ ರೋಡ್ ಈರಿನ ಫೋಟೋ ಮಾಡ್ತಾರತ ಇರೇಗ ಯೋಗ್ಯತೆ ಉಂಡೆ ಇರೇಗ ಪಾಪ ಕಲಾವಿದರ ಲಾಕ್ಡೌನ್ ಆದ್ರ ಏತು ಭಂಗ ಬೇಜಾರ ಅವ್ನು ನಿಕ್ಲೆ ಗೊತ್ತದ ಬಂಜಿಗಿಚ್ಚದ ಬಂಜಿಗಿಚ್ಚದ ಸೈಡ್ ಬುಡ್ಲೆ ಮೋನೆಗೆ ಬಣ್ಣ ಬಾಡಂದು ಏತು ಮರಳು ಬರ್ತದೆ. ಎಂಗ್ಲೆ ಕಲಾವಿದರೆ ಒಂಜಿ ಬಾರಿ ಆಸೆ ಇರ್ತದೆ ನವರಾತ್ರಿ ದಪ್ಪಗ ಮೋನೆಗೆ ಬಣ್ಣ ಬಾಡೋಡು ಬಣ್ಣದ್ದು ಆ ಒಂದು ಭಯಂಕರ ಆಸೆ ಇರ್ತದೆ. ಪ್ರತಿ ಒಂಜಿ ಕಲಾವಿದರ ಆಸೆ ಇತ್ತು. ನಾನು ಆ ಆಸೆ ಆ ಬೇಜಾರನ್ನು ದೂರ ಮಾಡ್ತೀನಿ, ಆ ಆಸೆ ಈಡೇರಿಸಾಯಿನಿ ಇಂದುವೇ ಬಲಿತೇಲಿ ಬರೆದ ಟೇಕ್ ದೇವಲ್ಲೇ ಎಂಗ್ಲಿಗೆ ಬೇಜಾರಿತ್ತು. ಈ ಸತಿ ನವರಾತ್ರಿದ ಶಾರದಾ ಮಾತಿನ ಅಪ್ಪನ ಸೇವೆ ಮಲ್ಪೆರೆ ಇಚ್ಚಿಂದು ಮೋನೆಗೆ ಬಣ್ಣ ಮಾಡ್ರೆ ಇಚ್ಚಿಂದು ಎಂಗ್ಲಿಗೆ ಆ ಬೇಜಾರಿತ್ತು. ಇಂದುವೇ ಮೂರನೇ ಪತ್ನಿಯನ್ಮ ತಾರೀಕು ತಾನಿ ನವರಾತ್ರಿದ ರಡ್ಡನ ದಿನ ತಾನಿ ಮಾತಾ ಕಲಾವಿದರೆಗ್ಲ ಬಣ್ಣ ಪಾಡ್ರೆ ಅವಕಾಶ ಕೊಡ್ತೀನಗಳು ಇಂದುವೇ ಬಲತೆಯಲ್ಲಿ ಬರೆದ ಬಲ ಎಂಗ್ಲ ತಂಡದ ಪರವಾದ ಮಾತಾ ಕಲಾವಿದರ ಪರವಾದ ಬಲತೆಯಲ್ಲಿ ಬರೆದ ಎಂಟೈರ್ ಟೀಮ್ ದಕ್ಲೆಗ್ ಎಂಗ್ಲ ಮಲ್ಲ ಆ್ಯಡ್ಸ್. ಹೇ ಶಾರದೆ ದಯ ಪಾಲಿಸು. ಹರಣಿ ಕಲಾವಿದರು ಅರುಣ್ ಚಂದ್ರ B C road ಮೆರ್ನ ಮುದ್ದಾಲಿಕೆದ ಹರಣಿ ಕಲಾವಿದರು ಬಾರಿ ಶೋಕದೊಂಜಿ ಚಾತುರ್ಪುನ ಇನಿ ಮೂಲ ಕೊರಿಯರು ಮಸ್ತ್ ಜನ ತಿರ್ತಿರು ಎಡ್ಡೆಂಜಿ ಮೆಸೇಜ್ ಕೊರಿಯರು ಖಂಡಿತವಾದ್ಲ ಈ ಪೊರ್ತುಡು ನಮ್ಮ ಇನಿ ಮೋನೆಗೆ ಬಣ್ಣ ಪಾಡುತ್ತಿರು ಮಾತ್ರೆಗೆ ಒಂಜಿ ನವರಾತ್ರಿದ ದಿನೊಟಿ ಇನಿ ಮೋನೆಗೆ ಒಂಜಿ ಬಣ್ಣ ಪಾಡ್ರೆ ಅವಕಾಶ ಕೊರ್ನಿ ಖಂಡಿತವಾದ್ಲ ಒಂದೊಂಜಿ ಬಲೆ ತಿಳಿಪಾಲೆ ವೇದಿಕೆ ಐಕೋಸ್ಕರ ನಿಗಲಿ ಬೊಕ್ಕರ ಎಂಗಳೊಂಜಿ ಚಪ್ಪಾಳೆ ಕೊಟ್ಟು ಎಂಗಳು ಅಭಿನಂದನೆ ಮಾಡ್ತದಲ್ಲ ಅವಡು ಬಾರಿ ಖುಷಿಯಾಡು ಜನಕುಲು ತಿರ್ತಿರು ನಿಗಲ ಚಾತುರ್ಪು ನಮ್ಮ ತೀರ್ಪುದಾರರಿಗೆ ಎಂಚಾಡದು ಅಗಳಿಗೆ ಅಂತ ಸುರುಕಾದ ವಿಜಯಣ್ಣ. ನಮಸ್ಕಾರ. ಈ ಟೈಮ್ ಮೋನಿಗೆ ಬಣ್ಣ ಮಾಡ್ಕೊಂಡು ಮನಸ್ಸಿರ್ತದೆ ಮತ್ತು ಮೋನಿಗೆ ಮಾಸ್ ಮಾಡ್ತಾರೆ ಮತ್ತು ಈಗ ಮಾಸ್ ಇಡೀ ಮೋನಿಗೆ ಮಾಡ್ತಾರೆ ಅಲ್ಲ ಲಾಯ್ಕ್ ಆಗ್ತದೆ. ಅದಕ್ಕೊಂಡು ಲಾಸ್ಟ್ ಟೈಮ್ ಒಂದು ಒಂಚೂರು ಇಂಪ್ರೂವ್ಮೆಂಟ್ ಆಗ್ತದೆ. ಪಂಚಸ್ ಇತ್ತದು ಒಂಚೂರು ದುಂಬಿನ ಒಂದು ಇತ್ತದು ಸ್ಕ್ರಿಪ್ಟ್ ಎಲ್ಲ ಗುಡ್ ಅದು ರಿಟರ್ನ್ ಬಂದು ಬ್ಯಾಡ್ ಬರ್ತದೆ. Medium medium performance I think better than last time. ಒಂಚೂರು ನನ್ನ ಪಂಚಸ್ ಪಂಚಸ್ ಕುಂದು ಬರಬೇಕು ಒಂದು ನನ್ನ ದುಂಬು ಸ್ಕ್ರಿಪ್ಟ್ ಬರ ಬರದೇ ಬೇಕು ಅದು. ಎನಿವೇ ಲಾಯ್ಕ್ ಆಗ್ತದೆ, ನಂಗೆ ಮಸ್ತ್ ಖುಷಿ ಆಗ್ತದೆ. Wish all the best. Thank you. Okay okay thank you. Punch ಪೂವಪ್ಪಣ್ಣ ಮಸ್ತ್ ಜನ ಪೇರು ಪಂಚ್ ಕೊಡ್ತಾರೆ ಬಾರಿ ಒಂಜಿ ಲಾಯ್ಕದ ಪೂರ ಪಂಚಸ್ ಪೂರ ಎರಡು ದಿನ ದಿಗದಿನಿ ಆವಡ್ ಸುರೇಶ್ ಅಣ್ಣ ಎಂಚಾಡ್ ಮಗಲ ಈ ಒಂಜಿ ಪರ್ಫಾರ್ಮೆನ್ಸ್. ಅರುಣಣ್ಣ well well improve ಈ ಸತಿ ಪೋಯಿ ಕಂಪೇರ್ ಮಾಡ್ಕೊಂಡು ಬಾರಿ ಶೋಕುಡು ಟೈಮ್ ಬಂದ ಹೆಂಗೆ ಗೊತ್ತುಂಡು ಇದೆಲ್ಲ ಬಂಗ ಗೊತ್ತುಂಡು ಬೇರೆ ಬೇರೆ ಕೆಲಸ ಹುಡುಕೋರು ಹೆಂಗೆ ನೋಡಿ ನಮಗೆಲ್ಲ ಸೇವೆ ಒಂದು ಅಂಜಾದು ಖಂಡಿತ ಎಡ್ಡೆ ಕಾನ್ಸೆಪ್ಟ್ ಲಾಯ್ಕ್ ಇರ್ತದೆ. ಬೊಕ್ಕ ಪಂಚ ಪೋಪಣ್ಣೆ ಪಂಡ ಮಾತಾಡಲ್ಲ ಈಗ ಗೊತ್ತಾ ನಿಮ್ಗೆ ಇಂಡಿಯಾಡಿ ಪಂಡಲ್ಲ ಮಾತರಿಗೆ ಪಂಚ ಡೈಲಾಗ್ ಕೊಡ್ತಾರೆ. ಇದು ನನ್ನ ಕೊರದು ಒಂದು ಸೇವೆ ಹಿಂಗೆ ಪಂಡಕ್ಕೆ ಒಂಜಿ ಕಲಾ ಮಾತ್ರ ಸೇವಾ ಕೂಡ ಯೋಗ ಬೋರ್ಡ್ ಅಂಚ good it's really good. ಬಾರಿ ಇಂಚ ಕಾಸ್ಟ್ಯೂಮ್ ಇವನ್ನಲ್ಲ ಓಲ ಒಂಜಿ ವಿಕ್ರಮ ಲೆಕ್ಕ ಹಾಂ it's good very good. Okay ತೀರ್ಪುದಾರರು ಎಡ್ಡೆ ಒಂಜಿ ತೀರ್ಪುನು ಕೊಡ್ತೇವೆ. ಈ ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ತಿನೇಕ ನಿಗಲಿಗೆ all the best. ನನ್ನ ತುಂಬುದೇಕಲ all the best ಪನೊಂದು ಇನಿತ ಎಗ್ಗೆನ್ ಇಡೆಗೆ ಮುಕ್ತಾಯ ಮತ್ತೊಂದಿಲ್ಲ ನಿರಂತರ ತೊಂದು ಪ್ಲೇ ಬಲೆ ತೆಲಿಪಾಲೆ ನಮ್ಮ ಟಿವಿ. ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.